ಅವು ಇಂಚೆ. ಆ, ಇಂಚೆ ಇಂಚೆ ಇಂಚೆ. ದೈವನು ಇಂಚ ಆರಾಧನೆ ಮನ್ಪೊಡು ಎನ್ನಗ ಒಂಜಿ ದುಂಬುದ ಕಾಲರ್ಲ ಇಂಚ ಪಾತೆರಗೆಂಡ ಕುಮಾರಧಾರ ಸುದಿತ್ತ ಕಲ್ಲು ಐಟ್ ಶಿವಲಿಂಗದೊಂಜಿ ಸಂಕೇತ ಉಂಡು ಪಂತಿರ್ ಮಾತ. ಐರ್ದಾದ ಅನೇಕ ಜಾಗಲಿಡ್ ಮಾತ ಉಲಿ ತಾಗಂಚಿನ ಆ ಸುದೀರ್ಘ ಕೊಣತನಂಚಿನ ಕಲ್ಲನ್ನು ನಾಟದು ದೈವ ಪ್ರತಿಷ್ಠೆ ಆವೊಡು ಆವೊಂದಿಪ್ಪುಂಡು. ಕಾಟು ಕಲ್ಲು ಮರತ ಮುದೆಲ್ಡ್ ದೈವನು ಸರಳ ರೀತಿಯಾದ ಹಿರಿಯಕ್ಲ ಆರಾಧನೆ ಮಂತೊಂದಿತ್ತೆರ್. ಈ ಸುದೆತ್ತ ಕಲ್ಲನ್ನು ಕೊಣದ ಬತ್ತು ದೈವಾರಾಧನೆ ಮಂತದು ಅವೇನು ಪ್ರತಿಷ್ಠೆದ ಮುಖಾಂತರ ಅದು ದೈವನು ಸರಳ ಬೊಕ್ಕ ಮುಗ್ಧ ಆರಾಧನೆಗೆ ಗುರಿಯಾಲಿ. ಆ ರೀತಿಯ ದ್ರಾವಿಡ ಮೂಲ ಪರಂಪರೆದ ತುಳುನಾಡದ ಒಂಜಿ ಆರಾಧನಾ ಪದ್ಧತಿ ಇದೆ. ದೈವಾರಾಧನೆದ ವ್ಯಾಪ್ತಿಡು ಬರ್ಪಣಂತಿನ ಮಡಿವಾಳ ಕಲಸೊಂದಿ ಮಡಿವಾಳನ ಶುದ್ಧ ಓಮುಡು ಬಿಲ್ಲವಿರು ಮೂಲಿಯರು ಮಾತ ಇಕ್ಕದ ಸಕಲ ಪರಿವಾರಲ ದೀದ ಆತನಂತಿನ ಕಟ್ಟು. ಈ ಕಟ್ಟಿಗೆ ಅವಶ್ಯಕತೆ ಇಲ್ಲ, ಅದನ್ನು ಪರಿಪೂರ್ಣವಾಗಿ ಸ್ವೀಕಾರ ಮಂತೊಂದು ಒಂದು ದಾಖಲೆ. ದಯದೀದ ಬಂದುಲೆ ದೈವಲು ಉಪದ್ರ ಕೊರ್ಪುಜ, ದೈವಲು ಏರೆಲ್ಲ ಕೊರ್ಪುಜ ಕಿರ್ಪುಜ, ದೈವಡ ಶರಣಾಗತಿ ಒಂಜಿ ಈರ್ಡ ಇಂಚಿನ ಉಂಡು. ಐಟ ಆರಾಧನೆ ಮಂತೊಂದು ಬರ್ಪಣವು ದೈವಾರಾಧನೆ. ಸಾಲ ಮೂಲ ಖರ್ಚು ಮಂತ ದೈವ ದೇವರೇ ನಂಬುಚ್ಚಿ. ನಮ್ಮಡ ಇತ್ತನಂಚಿನ ನಾಲನೇನ ಎನ್ಮನೇನ ಅವಡಾಯನ ಬೇಲೆನ ಐಟೇ ಮಂತೊಂದು ಬಲೆ. ದೈವಗು ಕೇಪುಲ್ ಬಾರಿ ಪ್ರಧಾನ. ಈ ನಿತ್ಯ ಕಾರ್ಯಕ್ರಮಡ್ಲ ಕೇಪುಲ ತಂದು ಬೇತೆ ಹೂವೇ ಒಂಜಿ ಪೂತ ಉಪಯೋಗ. ನುಪ್ಪು ಮುಟ್ಟಿನಾಗೆ ಹೆಚ್ಚಾಯಿನಾಗೆ ನೀರು ಮುಗಿನಂದು ಪನ್ಪಿನ ಅಂಚ ಅರಿಕ ಬಾರಿ ಮಹತ್ವ ಉಂಡು. ಉಡುಪೆಲ್ಲರಿನೇ ಉಪಯೋಗ ಅಂತಲೇ ಬೆಮ್ಮೆರ ಸುತ್ತೇನೆ ದೀಲಿ. ಈ ತುಳುನಾಡಿನ ಸುಟ್ಟಿ ಮಂತನಂಚಿನ ಬೆಮ್ಮೇರನ ನೆನಪುಗಾದ ಬೆಮ್ಮೇರ ಸುಕ್ಕೆ ಪೂಪಾರ್ದು ಗರ್ನಾಲ ಆರ್ಕೆಸ್ಟ್ರಾ ನಿಕ್ಲು ಮಿಜ್ಜಾನ ಅನ್ಕೋಚಿ. ಇಂಚಿನ ಪ್ರಾಕೃತಿಕ ವಸ್ತುನು ಕೊರಲಿ, ದೈವ ಪ್ರೀತಿ ಆಪುಂಡು, ದೈವ ಸಂತೃಪ್ತಿ ಆಪುಂಡು. ಈ ಮಡಿವಾಳ ಸುದ್ದೋಗು ಒಲ್ಲ ಆಗಮ ಶಾಸ್ತ್ರ ಇದೀಗ ಮಂತ್ರ ಆಮೇಲೆ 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 ಮಂತ್ರ ಅತನ ಒಂದು ಮಾತು ದಾಲ ಪಾಡ್ರೆಜ್ಜಿ. ಒಂಜಿ ವಿಶೇಷ ರೀತಿಡ್ ಒಂಜಿ ಜನೊಕ್ಲೆಗ್ ಒಂಜಿ ನೆನಪೊರಿಪುನ ಬೊಕ್ಕ ಜನೊಕ್ಲೆಗ್ ಒಂಜಿ ಅನುಭವ ದೃಷ್ಟಿಡ್ ಒಂಜಿ ಎಡ್ಡೆ ಕೆಲಸದ ಮಿತ್ತ್ ನಮ ಪೋಂದುಲ್ಲ. ಮಸ್ತ್ ಜನಕ್ಕೆ ಏನು ಮೇರು ಪಾತಿರೊಂದುಲ್ಲಾರು, ಮಾತ ವಿಚಾರಗಳ ಪಾತಿರುವರು ನಿಕ್ಲೆ. ಆಂಡ ಎನ್ನೊಂಜಿ ವೈಯಕ್ತಿಕ ಸಮಸ್ಯೆಲು ಇಂಚ ಇಂಚ ಉಲ್ಲ, ನೆಕ್ ಪರಿಹಾರ ಉಂಡದಲ್ಲ ಅಂತ ಅಂಚ ಕೇಂಡಿ. ಪರಿಹಾರ ಪಂಡ ಇಂಕ್ಲುಲ್ಲ ಬಲಿಮೆದಾಕ್ಲೆ ವಾಸ್ತುದಾಕ್ಲೆ ಇಂಕ್ಲು ಅಂಚ ಮಂತ್ರವಾದಿಲು ಬರತ್ತು. ಅನ್ನ ಒಂಜಿ ಲೋಕಜ್ಞಾನದ ಪ್ರಕಾರ ಆರಿಗೆ ದಾದ ಆಪುಂಡ, ಆರಿಗೆ ನಾ ಒಂಜಿ ವರ ದೈವದ ಬಗ್ಗೆ ಒಂಜಿ ಹೊರ ಬೇತೆ ದೈವ ಅಂದ್ ಪಂಡೇರಿಗೆ. ಬೊಕ ಈ ದೇಕ್ ಕಲ್ಲುದನೆ ಒಂಜಿ ಪದ್ಮ ಕಲ್ಲನ್ನು ಕೊಣದು ಬತ್ತು ದೈವಲು ಪ್ರತಿಷ್ಠೆ ಅಂತೀರಿ. ಬೇತೆ ದಿಗಡು ಪೋನ ಅವರ ಅವು ಅವು ಹತ್ತು ಒಂದು ಹತ್ತು ಒಟ್ಟು ಗೊಂದಲ ಹೊಡಿತೀರಿ. ಎಂಕ್ ಯಾನ್ ಪಂಡ ಇರೆ ದುಂಬುದ ಮಟ್ಟ ಯಾನ್ ಪಂಡ ಐಕ್ ದಾಲ ತೊಂದರೆ ಅಜ್ಜಿ. ಇರೆಗ್ ಇರೆಗ್ ಈತ್ನೇಟ ಬೇತೆ ಬೇತೆ ರೀತಿದ ಖರ್ಚು ವೆಚ್ಚುಲ್ಲ ಅಂಡ ಇರೆಗ್ ಐಕ್ ಸರಳ ರೀತಿದ ಪರಿಹಾರಗಳು ಮತ್ತು ದೈವಾರಾಧನೆದ ನಿಯಮಡು ಓಲ್ಲ ವೈದಿಕತೆ ಅತ್ತಂದೆಲ್ಲ ಸರಳ ರೀತಿಯ ಪ್ರಾಕೃತಿಕ ಆರಾಧನೆಗೆ ಅನೇಕ ಅವಕಾಶಗಳು ಅಂತ. ಈಗ ಆರ್ನ ಒತ್ತಾಯ ಇನ್ನು ಆರ್ನವರು ಬೈರೂರಿಗೂ ರಮೇಶ್ ಶೆಟ್ಟರ್ನ ಇಲ್ಲಾಗ ಪೋಂದುಲ್ಲೆ. ಯಾನಿಗ್ಲೆ ಮಾತ ತೋಜಾವೆ ಅಲ್ತ ಕಡತನ ಕಲ್ಲು ಆರಾಧನೆ ಇಂಚ ಮನ್ಪೊಲಿ, ದೈವನು ಸರಳವಾದ ಇಂಚ ಪ್ರತಿಷ್ಠೆ ಮನ್ಪೊಲಿ. ಬೊಕ ಇರೆಗ್ ಐನ್ ಇಂಚ ಕಲಸ ಕಟ್ಟೋಲಿ. ಬೊಕ ಐಕ ಕೇಪ್ಲಪು, ಬೊಕ ಇರೆಗ್ ಬುಟ್ಟಿಲು, ಮರ ಬೂರ್ದ ಬುಟ್ಟಿಲು, ಎಡ್ಡೆ ಶುದ್ಧವಾಯಿನ ಪುರಿ, ಎಡ್ಡೆ ಒರಿಜಿನಲ್ ಗಂಧ. ಬೊಕ ಇರೆಗ್ ಬೇತೆ ಬೇತೆ ನಮ್ಮನೆದ ಇಂಚಿನ ಇತ್ತಲ್ಲ ಬಾರಿ ಬಾರ್ ತಾರಾಯಿ ಪೂರ ಪ್ರಾಕೃತಿಕ. ಪ್ರತಿಯೊಂಜಿ ದೈವಾರಾಧನೆಗಳ ಒಂಜಿ ದಾನ ಬರ್ಪಣೆ ಒಂಜಿ ಮಹತ್ವ ಉಂಡುಗೆ. ವಸ್ತ್ರದಾನ, ಧನದಾನ, ದಾನದಾನ ಇಂಚ ಮಾತ ಬೇತೆ ಬೇತೆ ಇತ್ತಿನ ಹೇಳ್ತಾರೆ. ವಸ್ತ್ರದಾನಗೂ ಮಹತ್ವ ಇತ್ತಿನ ಹೇಳ್ತಾರೆ. ಆ ಕರ್ಮಾಂಗಣ ಮಡಿವಾಳ ಪೊರ್ಲುಡ್ಲ ಬೊಕ್ಕ ಒಂಜಿ ಬಿಲ್ಲವರ್ಲ ನಿಕ್ಲು ಸೇರ್ದ ಇನ್ ಬಾರಿ ಶೋಕುಡಿ ನಮ್ಮ ತುಳುನಾಡದ ದೈವಾರಾಧನೆ ನಿಯಮದ ಲೆಕ್ಕ ಮಂತು ಕೊರ್ಲಿ ಬನ್ನಿ ಕಾರ್ ನಿಕ್ಲು ಒಂಜಿ ಪೊರ್ಲು ಒಂಜಿ ವಸ್ತ್ರದಾನ ಮಂತದೆ. ಆ ಕಾರ್ಯವನ್ನು ಸುರು ಮನ್ಪೆರೆ ಅನುಮತಿ ಕೊರಿ ನಿಕ್ಲೇನ್ ಕೇನುವೆರೆ. ನಿಕ್ಲೇನ್ ಪೊರ್ಲು ಮಂತು ಕೊರು, ಪೊರ್ಲುಡ ಐನ್ ಮಂತು ಕೊರ್ಲಿ ಅಂತ ಪನ್ಪೆ. ಆ ಗ್ರಾಮದ ನಮ್ಮ ನಿಗಮ ದೇವ ದೇವರು ಪೂರ ಮಾತ ಕಾಯ ದೇವರು. ಪೊರ್ಲುಡು ಮನ್ಪಾತುಗಳು ಮೂಲು ದೈವ ಗುಪ್ಪುನ ಇಂಜಿನ ಮಂಡ ನಂಬಿಕೆಲ ನಂಬಿಕೆಲ ಐನ ಒಂಜಿ ಕರ್ಮಾಂಗಲ ಆಯ್ನ ಬುಡ್ನ ನನ್ನ ದೈವದ ಬೇತೆ ದಾಲ ಐದಾದ ಪೊರ್ಲುಡು ಐನ ಒಂಜಿ ಮಂತು. ಮಂತು. ನನ್ನ ಇಂತಿತ್ತದ ಕಂಪ್ಲೀಟ್ ಚೇಂಜ್ ಮಂತದೆ. ಒಂಜಿ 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 ರಪ್ಪ ಒಂಜಿ ಗಂಧದಾರೆ ಪೊಡ. ದೈವಾರಾಧನೆದ ಪ್ರಧಾನ ಭಾಗನೇ ಗಂಧ. ಇನ್ನು ಅನೇಕ ಜಾಗಲಿಡಿನಿ ಗಂಧದ ಬದಲು ಕೆಲವು ಪ್ರತಿಷ್ಠಿತ ದೇವಸ್ಥಾನಡ್ಲ ಉಂಡೆ ಗಿಂಡೆ ಇಂಚಿನ ಮಾತ ಕೆಮಿಕಲ್ ಕೊರೊಂದುಲ್ಲೆರ್. ಸಾಧಾರಣ ಬಾರಿ ಹಿರಿಯಾಕ್ಲು ಮನ್ನ ಕ್ರಮತ್ತ ಪ್ರಕಾರ ಒಂಜಿ ದೈವಾರ ಒಂಜಿ ನಾಟವನ ಆತನ ದೈವಾರಾಧನೆಗೆ ಸಂಬಂಧಪಟ್ಟಿನ ಕೆಲಸ ಆಪುಂಡ. ಐಟ್ ಪ್ರಧಾನ ಭಾಗವಾದ ಗಂಧ. ಗಂಧ ಅತ್ತಂದೆ ಆ ಕಾರ್ಯಕ್ರಮ ಎಲ್ಲ ಬೇತೆ ಐಟ್ ಮನ್ಪೆರ್. ಕುಂಕುಮ ಸಮೇತ ಬರಿಯರು ಇದ್ದಾದ ಬಾರಿ ಶೋಕುದ ಗಂಧನೇ ಇನಿ ಅಕ್ಲೆ ಮಡಿವಾಳಿರು ಈ ಬಿಲ್ಲವೆರ್ ಮಾತ ಸೇರ್ದು ನೀನು ಮಾತ ಬಾರಿ ಶೋಕು ಒಂಜಿ ಮೂಲೆಯನ್ನೆಲ್ಲ ಬರ್ಪೇರು ಮಾತ ಮಂತದಾದ ಅವಡಾಯಿನ. ಗಂಧಗ್ ದೈವಾರಾಧನೆ ಬಾರಿ ಮಹತ್ವ ಉಂಡು. ಪ್ರತಿ ಊರಿಲ್ಲ ಗಂಧನೇ ಉಪಯೋಗ ಮನ್ಪುಲಿ. ಗಂಧದ ಬದಲು ಈ ಕೆಮಿಕಲ್ ಉಂಡೆ ಗಿಂಡೆ ಮಾತ ಉಪಯೋಗ ಮನ್ಪೊಡ್ಚಿ. ದೈವಾರಾಧನೆದ ಒವ್ವೇ ವಿಷಯವನ್ನು ಕಗ್ಗಂಟು ಮನ್ಪೊಡ್ಚಿ ಪನ್ಪುನ ಉದ್ದೇಶಡು ಪ್ರತಿ ಒಂಜಿ ವಿಷಯ ಎಲ್ಲ ಎಂಕುಲು ಭಾರಿ ಜಾಗೃತಿಡ್ ನನಗು ನನದ ಯುವ ಪೀಳಿಗೆಗೆ ಮಾಹಿತಿ ಕೊರ್ಪಿನ ದೃಷ್ಟಿಡ್ ಓಲು ಎಂಕ್ಲೆಗ್ ಆ ಜವಾಬ್ದಾರಿ ಉಂಡು. ಆ ಜವಾಬ್ದಾರಿದಲ್ಪ ನೀನು ಪೂರ್ಣ ಮಾಹಿತಿ ಕೊರ್ಪಿನ ಕೆಲಸನು ಮಂತೊಂದುಂಡು. ಉಂದು ದೈವಾರಾಧನೆಡ್ ಕಲಶ ದೀಪನ ಉಂಡು. ಕಲಶ ಪಂಡ ಐಕ್ ಒಂಜಿ ಮಡಿವಾಳಿರಿ ಐನೊಂಜಿ ಶುದ್ಧ ಕಲಶ ಮಂತು ಒಂಜಿ ಕಲಶ ಮಂತು ಪ್ರತಿ ಒಂಜಿಲ ನಮ್ಮ ಐನಿ ಐನ ಮಣ್ಣದನೆ ದೈವಲಿಗೆ ಉಪಯೋಗ ಮನ್ಪೊಡು. ಮಣ್ಣು ಬುಕ್ಕ ತಾಮ್ರ ಕಂಚಿ ಮಾತ ಮನ್ಪುವೆರ್. ನಮ್ಮ ಮಣ್ಣಿಗೆ ಭಾರಿ ಶ್ರೇಷ್ಠ. ಪ್ರತಿಯೊಂಜಿ ಕಾರ್ಯಕ್ರಮಲ ದೈವಲಿಗೆ ಕಲಿ ಕೊರ್ಪುನವಡು, ದೈವಗ ಕಲಸ ಮನ್ಪುನವಡು, ದೈವಗ ಪ್ರತಿಯೊಂಜಿ ವಸ್ತು ಉಪಯೋಗ ಮನ್ಪುನಲ ಇಂಚಿನ ತೂರಿನೇ ಉಪಯೋಗ ಮನ್ಪುಲೆ. ತಮಂಡ ತೂರಿಡ್ ಭಾರಿ ವಿಶೇಷವಾಯಿನಂಚಿನ ಒಂಜಿ ಸತ್ವ ಕಲೆ ಉಂಡು. ತುಮು ಮಾತ ತಿನ್ಪುನ ಉನ್ಪುನ ನುಪ್ಪು ಮಣ್ಣದ ಕರಟ ಆಯಿನವು, ಕಜಿಪು ಮಣ್ಣದ ಕರಟ ಆಯಿನವು, ನೀರು ಮಣ್ಣದ ಕರತ್ತ ಅರಿಯರ್ಕಂದೆಪ್ಪುನವು ಅತ್ತಂಡ ಇರಿ ಅರ್ಕಂಜಿ ತರಿಪುನವು, ಇರ್ಲೆಗ್ ಅರ್ಕಂಜಿ ಕೊರ್ಪುನವು ಪ್ರತಿ ಒಂಜಿ ವಿಷಯಲ ಇನಿ ಪೆದ್ದೋಲ್ ತಿನಕ್ಲು ಉಪ್ಪುನ ಗದ್ದವ ಪಲ್ಲ ಅವ್ರದ್ದು ಇಂಚಿನ ಮಾತಲ ಇನಿ ಅಂಚಿನ ಮನ್ನದ ಪಾತ್ರ. ದಯದೀದ್ ಪ್ರತಿ ಊರಿಲ ಮನ್ನದ ಪಾತ್ರಗೂ ಮಹತ್ವ ಕೊರಲಿ, ಮನ್ನದ ಪಾತ್ರನೇ ಉಪಯೋಗ ಮನ್ಪುಲಿ. ದೇವಾರಾಧನೆದ ಕಲಟಂತೂ ಕಡ್ಡಾಯವಾದ ಮನ್ನದ ಪಾತ್ರೆಗೆ ಮಹತ್ವ ಕೊರಲಿ. ಮನ್ನದ ಪಾತ್ರೆ ದೈವಕ್ಕೆ ಪ್ರಿಯವಾಯಿನ ಅಂಚಿನ ಒಂಜಿ ವಸ್ತು. ಅವು ಇಂಚೆ. ಇಂಚೆ ಇಂಚೆ ಇಂಚೆ. ದೈವನು ಇಂಚ ಆರಾಧನೆ ಮನ್ಪೊಡು ಎನ್ನಗ ಒಂಜಿ ದುಂಬುದ ಕಾಲರ್ಲ ಇಂಚ ಪಾತೆರಗೆಂಡ ಕುಮಾರಧಾರ ಸುದಿತ್ತ ಕಲ್ಲು ಐಟ್ ಶಿವಲಿಂಗದೊಂಜಿ ಸಂಕೇತ ಉಂಡು ಅಂತಿರ್ನಕ್ಲು ಪಂತಿರ್ ಮಾತ. ಐರ್ದಾದ ಅನೇಕ ಜಾಗಲಿಡ್ ಮಾತ ಉಲಿ ತಾಗಂದಂಚಿನ ಆ ಸುದೀರ್ಘ ಕೊಣತ್ತನಂಚಿನ ಕಲ್ಲನ್ನು ನಾಟದು ದೈವ ಪ್ರತಿಷ್ಠೆ ಆವಡು ಆವೊಂದಿತ್ತುಂಡು. ಕಾಟು ಕಲ್ಲದು ಮರತ ಮುದೆಲ್ದು ದೈವನು ಸರಳ ರೀತಿಯಾದ ಹಿರಿಯಕ್ಲ ಆರಾಧನೆ ಮಂತೊಂದಿತ್ತೆರ್. ಅಂಚ ನನಲ ನೇನೊಂಜಿ ಜನಕುಲ್ನ ಒಂಜಿ ಗಂಭೀರ ವಿಚಾರ ಅಂತಿರಿ ಅಂದೆ. ಪ್ರಾಕೃತಿಕವಾದ ನೇತ್ರಾವತಿ ಕುಮಾರಧಾರತ್ನ ಒಂಜಿ ಸುದೆತ್ತ ಕಲ್ಲನ್ನು ಕೊಣದು ಬತ್ತು ದೈವಾರಾಧನೆ ಮಂತದು ಅವೇನು ಪ್ರತಿಷ್ಠೆದ ಮುಖಾಂತರ ಅದು ದೈವನು ಸರಳ ಬೊಕ್ಕ ಮುಗ್ಧ ಆರಾಧನೆಗೆ ಗುರಿಯಾಲಿ. ಇನಿ ಅನೇಕ ಬುಲ್ಲಿ ಕೊರ್ಪ ಬಂಗಾರ ಕೊರ್ಪ ಪೂರ ಕೊರ್ಪ ಕೇಪುಲ ಪೂನ ಉಪಯೋಗ ಮನ್ಪುಜಿ. ಇನಿ ಕೆಲವು ಜಾಗಲಿಡ್ ಆ ಗೊಂಡೆ ಪೂ ದಕ್ಕುವ, ಕೆಲವು ಜಾಗಡ್ ಸೇವಂತಿಗೆ ದಕ್ಕುವ, ಕೆಲವು ಜಾಗಡ್ ಪಿಂಗಾರ ದಕ್ಕು. ದೈವಗು ಉಪಯೋಗ ಆವಡಾಯಿನಂಚಿನ ವಸ್ತು ಕೇಪು. ಆ ಕೇಪುನು ಏಪ ನಮ್ಮ ಮಾತೆರ್ಲ ಉಪಯೋಗ ಮನ್ಪುಲಿ. ದಯಮಾಡಿ ಭಾರಿ ಸಾನ್ನಿಧ್ಯ ಪಾವಿತ್ರತೆ ಉಂಡು. ಇನಿ ಅನೇಕ ಜಾಗೆಡ್ ನಮ್ಮ ಇನಿ ಇತ್ತ ಸಂಪತ್ತು ಬತ್ತಲೆಕ್ಕ ಉಂದೇ ಪೂರ ಮರತೊಂದು ಬರೋದಿಲ್ಲ. ಕೇಪುಲ್ಡ್ ವೈಜ್ಞಾನಿಕ ಸತ್ಯ ಉಂಡು, ಧಾರ್ಮಿಕ ಹಿನ್ನೆಲೆ ಉಂಡು. ಐರ್ದಾದ ದೈವಗು ಕೇಪುಲ್ ಬಾರಿ ಪ್ರಧಾನ. ಈ ಇನ್ನಿತ ಕಾರ್ಯಕ್ರಮಡ್ಲ ಕೇಪುಲ ತಂದೆ ಬೇತೆ ಹೂವೇ ಒಂಜಿ ಪೂತ ಉಪಯೋಗ ಅಜ್ಜಿ. ಮಾತೆರ್ಲ ಗುಡ್ಡೆದ ಕೇಪುಲು ದೈವಗ ಉಪಯೋಗ ಮನ್ಪುಲಿ. ಐಟ್ ಬಾರಿ ಪಾವಿತ್ರತೆ. ನೆಕ್ ಒಂದು ಉರ್ಪೆಲ ರೀ ಪನ್ಪೆರ್. ದೈವಗು ಓಲ್ಲ ಬೆಮ್ಮೆರ ಸುತ್ತೆ ದೀಪ ನಾವು ಭಾರಿ ಪುರಾತನದ ಕಟ್ಟು. ದೈವಗು ಓಲ್ಲ ಬೊಲಂತೇರೆ ತೊಂಜಿಜ್ಜಿ. ದೈವಗು ಮುದ್ರೆ ಮನ್ಪುನಾಗ, ದೈವಗು ಚರ್ವ ಮನ್ಪುನಾಗ, ದೈವಗು ಸುತ್ತೆ ದೀಪನಾಗ ಪ್ರತಿಯೊಂಜಿಕ್ಲ ಸತ್ಯದ ಬೊಲೆ ಅರಿಯಿಂದ ಅರಿಕ್ ಬೊಲಂತೇರ್ತಾನೆ ಮನ್ಪು ಅಂದತ್ತೆ ಉರ್ಪೆಲ ಇರ್ತ ಅರಿ ಮಾಡೋಂದೇ ಉಂಡು. ಅರಿಕ್ ದಾಯ ಮಾತು ಅಂದಕೇಂಡ ಸತ್ಯದ ಬೊಲೆ ದಾಯ ಪನ್ಪುನಕೇಂಡ ಮನುಷ್ಯ ಪ್ರತಿಯೊಂಜಿ ಆಹಾರವನ್ನೆಲ್ಲ ದಿನೋಲ ತಿನ್ಪೆ. ಕಡಲೆ ಪದಿಂಜಿ ಚಪಾತಿ ಇಂಜಿನ ತಿನ್ಪೆ ಆಗ ಬುಡಿ ಉಂಡು. ಅಂಡ ಅರಿ ಏಪಲ ಬುಡಿತುಜಿ. 355 ದಿನಕ್ಕೆ ದಿನಲ ದಿನಕ್ಕೆ ರಡ್ಡು ಮೂಜಿ ಸರ್ತಿಲ್ಲ ನಮ್ಮ ಹಿರಿಯಾಕಲ್ಲ ತಿಂತೀರ. ಅಂಡ ಅರಿ ಬುಡಿತುಜಿ. ಐರ್ದಾದ ಅರಿ ಎಂಕ್ ನುಪ್ಪು ಮುಟ್ಟನಾಗೆ ಹೆಚ್ಚಾಯಿನಾಗೆ ನೀರು ಮುಗಿನಂದು ಪನ್ಪಿರ. ಅಂಚ ಅರಿಕ್ ಬಾರಿ ಮಹತ್ವ ಉಂಡು. ಉಡುಪೆಲ್ಲರಿನೇ ಉಪಯೋಗ ಅನ್ಪುಲೆ. ಬೆಮ್ಮೆರ ಸುತ್ತೇನೆ ದೀಲೆ. ಈ ತುಳುನಾಡಿನ ಸೃಷ್ಟಿ ಮಂತನಂಚಿನ ಬೆಮ್ಮೆರನ ನೆನಪುಗಾದ ಬೆಮ್ಮೆರ ಸುತ್ತೆ ಐನ್ ದೀಲೆ ಒಂದು ಉರ್ಪೆಲರಿ. ಪೊರಿ ಅನೇಕ ಜಾಗಲೆಡ್ ಬೇತೆ ಬೇತೆ ದೇವಸ್ಥಾನ ಪಾತ ಇನಿ ಪೊರಿ ಉಂಡು. ಪ್ರತಿ ಊರಿಲ ಐನ್ ಬಾರ್ ಪೆಜ್ಜುನ ಬೇಲೆ ಮಂತೊಂದುಜ್ಜೀರ್. ಮಾತ ಜಾಗೆಲ ಬಾರ್ ಕಜ ಉಪ್ಪುಂಡು, ಪ್ರತಿಷ್ಠಿತ ದೇವಸ್ಥಾನಲ ಉಪ್ಪುಂಡು. ದಯದೀದ್ ದೈವಗ್ ಕೊರ್ಪುನಂಚಿನ ಪ್ರತಿ ಪೊರಿಟ್ಲ ಒಂಜೊಂಜಿ ಬಾರ್ ಇತ್ತಲ್ಲ ದೆತ್ತದಕ್ಲೆ ದಾಯೆ ಗೊತ್ತುಂಡು, ನಂಕ್ ಉನ್ನಾಗ ಕಜವು ಕಲ್ಲ ತಿಕ್ಕನ ನಂಕ್ ಉಂದು ಆಪುನತೆ. ಐರ್ದಾದ್ ಏಪಲ ಪೊರಿತ ಬಾರ್ ಪೆಜ್ಜಿದ್ ದೇವರಿಗೆ ಕೊರ್ಲೆ. ಪೊರಿ ಸಮೃದ್ಧಿದ ಸಂಕೇತವನ್ನು ಪನ್ಪುಂಡು, ಬಾರು ರೋಗ ಸೂತ್ರವನ್ನು ಪನ್ಪುಂಡು, ಅರಿ ಬಾರು ಉಂದೊಂದು ಸಮೃದ್ಧಿ. ಐರ್ದಾದ್ ಪ್ರತಿ ಊರ್ಲ ಪೊರಿನ್ ಬಾರ್ ಪೆಜ್ಜಿದ್ ಶುದ್ಧ ಮುದ್ರೆಗ್ ಸ್ವಚ್ಛ ಮಂತ್ ಕೊರ್ಲಿ. ಪೊರಿಕ್ ಬಾರಿ ಮಹತ್ವ ಉಂಡು. ಬಾರಿ ಜನಕ್ಕಳು ಇಂಚಿನ ಕುರುವೆಲು ತಿಕ್ಕುಜಿ ಎಂಕ್ಲೆಗ್ ಅಂಚೆ ಇಂಚ ಐದು ಪ್ಲಾಸ್ಟಿಕ್ ಪಾಡ್ ಬಾ ಬುಕ್ಕೊಂಜಿ ಪಾಡ್ ಬಂದ್ ಪಾಲೆ ಚಿಲ್ಲಿ ಚಿಲ್ಲಿ ಅತನ ಇಂಚಿನ ಕುರುವೆ ಇಂದು ದೈವಗ್ ಬಾರಿ ಆಗತ್ತೆ ಕಂಚಾಡ್ಪೆ. ಇಂದು ಮಾತ ದಾಯ ತಿಕ್ಕುಜಿ ಇಂದ ನಮ್ಮ ಸ್ವಯಂಕೃತ ಅಪರಾಧೋಡು ಅನೇಕ ನಮ್ಮ ಕುಲಕಸುಬಲಾಯಿನಂಚಿನ ಕಾಡದ ಸುತ್ತಲಿನ ನಮ್ಮ ಇನ್ನು ಮಂತಿಜ ಸರಕಾರ ಲಾಯ್ಕ್ ಪ್ರೋತ್ಸಾಹ ಕೊರೊಂದುಜ್ಜಿ. ಐರ್ದಾದ ಐನ್ ಇನಿ ಮರತದ ಜನ ಇನಿ ಐನ್ ಪ್ರೋತ್ಸಾಹ ಕೊರೋಡು. ನಮ್ಮ ಇನಿ ಐನ್ ಕೊರ್ನೊಂದಂಡ ಇನಿಲ ಏರೆಗ್ಲ ಇಂಚಿನ ಪಾತ್ರ ಇಂಚಿನ ಕುರುವೆ ಗಿರುವೆ ಬೋಡುಂದಂಡ ಕೇಂದ್ರ ಇಂಕ್ಲು ವ್ಯವಸ್ಥೆ ಮನ್ಪು ಐನ್. ಆಂಡ ತಿಕ್ಕಜಿ ಪಂಡದ ಒಯ್ನು ಏನು ಮನ್ಪುಜಿ. ಮಣ್ಣದ ಪಾತ್ರೆ ಬೂರ್ದವು ಕುರುವೆ ಕಾಂಟೆನ್ ಮತ್ತು ಉಪಯೋಗ ಮಂತೊನ್ಲೆ. ಐರ್ದಾದ ಐಕ್ ಭಾರಿ ಒಂಜಿ ಮಹತ್ವ ಉಂಡು. ದೈವಾರಾಧನೆಗೆ ಅತ್ಯಂತ ಪ್ರಿಯವಾಯಿನ ದೈವನು ನಿಕ್ಲು ಭಾರಿ ವಿಜೃಂಭಣೆ ಮಂತದ್ದು ಪೂಪಾರ್ದು ಗರ್ನಾಲ್ ಆರ್ಕೆಸ್ಟ್ರಾ ನಿಕ್ಲು ಮಿಜ್ಜನ ಪೂಚಿ ಇಂಚಿನ ಪ್ರಾಕೃತಿಕ ವಸ್ತುನು ಕೊರಲಿ ದೈವ ಪ್ರೀತಿ ಆಪುಂಡು, ದೈವ ಸಂತೃಪ್ತಿ ಆಪುಂಡು. ಒಂದು ಇರಗ ಮಡಿವಾಳ ಕಲಸ ಕಟ್ಟು ಕಲಸದ ಒಂಜಿ ನೀರು ಮನ್ಪುಂಡು. ಮಡಿವಾಳ ಶುದ್ಧದ ಒಂಜಿ ಆರಂಭ ಆಪುನೆ ಸ್ವಲ್ಪ ಇಡೀ ಪರಿಸರ ಶುದ್ಧ ಆಪುನೆ ಅಂಚ ಮಡಿವಾಳ ಇರು ಬರ್ತದೆ. ಐಕ್ ಬೋಡಾಪುನಂಚಿನ ಆ ಶುದ್ಧ ನೀರು ತಲ್ತಿನ ಹಿಡಿದ್ಬೇಕು ಇಡೀ ಪರಿಸರ ಶುದ್ಧ ಅಂದ್. ಈ ಮಡಿವಾಳ ಶುದ್ಧಗೂ ಒಲ್ಲ ಆಗಮ ಶಾಸ್ತ್ರ ಇರೆಗ್ ಮಂತ್ರ ಆಮಿಟ್ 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 ಮಂತ್ರ ಅತನ ಒಂದು ಮಾತು ದಾಲ ಪಾಡ್ರೆಜಿ ಒಂಜಿ ಬಾರಿ ಒಂಜಿ ಪ್ರಾಕೃತಿಕವಾಯಿನಂಚಿನ ಒಂಜಿ ಆರಾಧನೆ ಇಂಚ ಪಂಡ ಮಡಿವಾಳ ಶುದ್ಧ ಅಂದ. ಐಕ್ ನಾನು ಒಂಚೂರು ಯಾವ ಐಕ್ ಒಂಚೂರು ಪೇರು ಒಂಚೂರು ನೆಯ್ಯಿ. ಎಂಕಲ್ನ ಪೂರಾ ದೇವತೆ. ಈರ್ನ ಹಿರಿಯಾಕ್ಲೇನು ಗ್ರಾಮ ದೈವನು. ಯಾನ್ ಮಲ್ಪುನ ಚಾಕರಿ ಆ ದೇವದೇವರ ಮುಲ್ತ ಗ್ರಾಮ ದೇವ ಬೊಕ ಇಲ್ಲ ದೇವರನ್ನ. ಈರ್ನ ಹಿರಿಯಾಕ್ಲೆ. ಅಂದ್ ಪೂರ ಹಿರಿಯರ್ನಕಲ್ನ ಎಂಕ ಬುತ್ತ ಮಲ್ಪುನ ಯಾನೆ ಅಗುಲು ಸಾಕಾರ ಕೊರ್ದು ಎನ್ನ ಮರ್ಯಾದಿನ ಕಾಪಾಡ್ದೆ ಎಂಕಲ್ನ ಜೀವ ಆಪಿಲಕ ಮಲ್ಪ. ಈ ಜಾಗ ಇನ್ನು ಮಾತ ಬೆಲಗೋಡಿ ಎಂಚ ಶುದ್ಧ ಇರುವಂತಾರೆ ಅವೇ ರೀತಿ ಶುದ್ಧೋಡು ಪೂರಲ್ಲ ಇಡೀ ಶುದ್ಧ ಅಂತಂದು ಬಲೆ. ಮಡಿವಾಳ ಶುದ್ಧಕ್ಕೆ ಭಾರಿ ವಿಶೇಷವಾಯಿನಂಥ ಮಹತ್ವ ಇರುತ್ತೆ, ಮಹತ್ವ ಉಂಡು. ದಯಬಂಡ ಇನಿ ಒಂಜಿ ಪ್ರತಿ ಒಂಜಿ ಜನನ ಮರಣೋಡು ಮಾತಿರ್ಲ ಇನಿ ಮಡಿವಾಳ ಭಂಡಾರಿ ಬತ್ತು ಶುದ್ಧವಂತಿ ಪೀಟಿಗೆ ಪೂರ್ಣ ಶುದ್ಧ ಆಪುನು. ಆ ಶುದ್ಧಗು ಮಂತ್ರ ತಂತ್ರ ಅದರ ಮಂಡಲ ಅದರ ಆಗಮ ಅದು ಅಲಜ್ಜಿ ಪ್ರಾಕೃತಿಕವಾದ ನಮ್ಮ ಹಿರಿಯಕ್ಲು ಬೆಮ್ಮೇರ ಸೃಷ್ಟಿಡೆ ಒಂಜಿ ಮೂಲ ಜನಾಂಗದ ಆರಂಭ ಆತನಂಚಿನ ಅನೇಕ ಕ್ರಿಯೆಯಲ್ಲಿ ಮಡಿವಾಳ ಶುದ್ಧ ಭಾರಿ ವಿಶೇಷ. ಇತ್ತೆ ಬಹುಶಃ ಮಡಿವಾಳ ಶುದ್ಧೋಡು ಇಡೀ ಇಡೀ ಮೂಲತೆ ಈ ಪರಿಸರ ಶುದ್ಧ ಆಪುಂಡು. ಖಾಲಿ ಪುಗೆ ಒಂಜಿ ಈ ಜಾಗ. ಇಲ್ಲದ ಉಲಾಯಿ ಜಾಗಲಿಡ್ ಮಾತ್ರ ಶುದ್ಧ ಹೋಮ ಅಂದ್ ದಿಯರುಂಡು. ಈ ಶುದ್ಧ ಹೋಮನು ನಮ್ಮ ಮಡಿವಾಳಿರು ಇದ್ದಿಂದ ಯಜಮಾನಿ ಅತನ ಇರೆಗ್ ಕೆಲವು ಸರ್ತಿ ಬಿಲ್ಲವ ಕುಟುಂಬಲು ಅತನ ಸ್ಥಳೀಯ ದೈವಗೂ ಸಂಬಂಧಪಟ್ಟನಂಚಿನ ಚಾಕಿರಿ ದಾಖಲೆ ಮಾತ್ರ ಇನ್ ದೀಪನ ಕ್ರಮ ಉಂಡು. ಆ ಶುದ್ಧ ಹೋಮ ಅಂದ್. ಆ ಶುದ್ಧ ಹೋಮ ಇನಿ ಐಕೆಂಚಿನ ಬಂಡ ಬಾರಿ ಸೋಕುಡ ಅವು ನಂಕಿ ಒಂಜಿ ಐಕ್ ಸೇಡಿದೊಂಜಿ ಇಲ್ಲಿಯ ಮಂಡಲ ಬರೆದು ಐಟ್ ಇರೆಗ್ ಪೆಲತ್ತ ಬೊಕ್ಕ ನೆತ್ತ ಗೋಂಡು ತಾರದ ಚೆಪ್ಪುಡು ಸೂಮಂತದು ಐಕ್ ఒక ಪೆಲತ್ತ ದೀದ್ ಐಕ್ ತಾರ ನೆಯ್ ಪಂಚು ಪರಂದು ಬೊಕ್ಕ ಪೋಂದಿ ಮಾತ ದೀಪ ಅದು ಐಕ್ ಓಲ ಮಂತ್ರಜ್ಜಿ ಐಕ್ ಓಲ ತಂತ್ರಜ್ಜಿ ಅವಲ ದಾದ ಉದ್ದೇಶ ಐತೆ ಒಂಜಾತ್ ಪರಿಸರ ಸ್ವಚ್ಛಗ ಆ ಒಂಜಿ ಪುಗೆ ಪುಗೆತ್ತ ಮುಖಾಂತರ ಪರಿಸರ ಸ್ವಚ್ಛ ಆಪುನು ಪನ್ಪುನಿ. ಅವು ಇರೆ ದುಂಬುದ ಕಾಲೋಡ್ಲ ಇನಿ ದಾದಾಪು ನಮ್ಮ ಇಲ್ಲಲ್ ದಿಕ್ಕೇಲಿತ್ತಂಡು, ಜಾಲ್ಡ್ ದಿಕ್ಕೇಲಿತ್ತಂಡು, ಬೊಕ್ಕ ಬಾರ ದಿಕ್ಕೇಲಿತ್ತಂಡು, ಬೆಲ್ಲದ ದಿಕ್ಕೇಲಿತ್ತಂಡು, ಅರ್ಕನ್ ದಿಕ್ಕೇಲಿತ್ತಂಡು, ಇಲ್ಲದ ಸುತ್ತಮುತ್ತ ಸೂಂಟನ್ ಪಾಡುವಂತ ಮನಲ್ ದೊಲ್ಪ ಬಸಲ್ ದೊಂಪ ದಲ್ಪ ದೂತ ಮತ್ತು ಇಂದುವೇ ಒಂಜಿ ಆ ಪುಗೇರ್ ದಾದ ಇಡೀ ಪರಿಸರ ಸ್ವಚ್ಛ ಆಪಿದನು. ಕೆಲವು ಸರ್ತಿ ಇರೆಗ್ ಕಂಬಳದ ಕೋಡಿಡು ಆತನ ದೇವಸ್ಥ ಗುಡ್ಡೆದ ಬರಿಟು ಮಾತ ಸಾನುಲು ಉಪ್ಪೇದ ಆಜಿ ತಿಂಗೊಲ್ಗೊರ ಪೋದಾನಗ ಐನ ಉಲಾಯಿ ಬಲೆ ಕಟ್ಟದು ಒಂಥರ ವಾತಾವರಣ ನಿರ್ಮಾಣ ಆಪುಂಡು. ಐಕ್ ಬೋಡಾದ್ ಈ ಒಂಜಿ ಶುದ್ಧ ಹೋಮದ ಸಂಕಲ್ಪ ಅಂತೀರಿ. ಇಂಕುಲು ದಾಯನೇನು ಪನ್ಪಕೇಂಡ ಒಯ್ಯಿನ ದಾಯ ಮಂತೊಂದುಲ್ಲ ಪನ್ಪುನವು ನಂಗೆ ಗೊತ್ತುಜ್ಜಿ. ಅನೇಕ ಜನಕ್ಕುಲೆಗ್ ಇನಿ ಎಂಚಿನ ಮಂತೊಂದುಲ್ಲ 10 ವರ್ಷದಿಂಚಿ ಹೋಮ ಆಪುಂಡು ಮಂಡಲ ದಾಯ ಪಾಡುನ ಗೊತ್ತುಜ್ಜಿ ಐಕ್ ದಾಲ ಗೊತ್ತುಜ್ಜಿ. ಐರ್ದಾದ್ ತಿಳುವಳಿಕೆ ಬರೋಡು. ಇನಿ ಬೈಲೂರುದ ರಮೇಶಣ್ಣನ ಈ ಒಂಜಿ ಕಾರ್ಯಕ್ರಮ ಒಂಜಿ ಜನಕ್ಕುಲೆಗ್ ಒಂಜಿ ಮಲ್ಲ ಸಂದೇಶ ಪೋಡು ಪನ್ಪುನವೇ ಇಂಕುಲೊಂಜಿ ಉದ್ದೇಶ. ಜುಮಾದಿ ಕೊಡಮಂದೆ ಬೈದಿರ್ಲಿಲ್ಲ ಮಾತ ನೆನೆತೊಂದು ಒಂದು ದಾಯಕಂದ ಕೆಂಡ ಈ ಜಾಗೆಡ್ ರಮೇಶಣ್ಣ ಒಂಜಿ ಯೋ ಋಣಾನು ಬಂದೋಡು ಈ ಜಾಗೆ ತಿಕ್ಕದು ನಾವು ಆ ಜಾಗೆಡ್ ದೆಪ್ಪುನಾಗ ಮೂಲೊಂಜಿ ಶಕ್ತಿ ಉಲ್ಲ ಅಂದ ಆತಂದು. ಆ ಶಕ್ತಿ ಉಲ್ಲ ಅಂದ ಪನ್ನಾಗ ಇನ್ನು ಇಂಚಿನ ಬಂಡ ಇಂಜಿ ಕಾರ್ಯಕ್ರಮ ಇನ್ನು ಯಾವಡು ಅರೆಗ್ ತೆರಿದ ತೆರಿದ ತಿಳುವಳಿಕಾ ಪದ್ಧತಿ ಒಂಜಿ ಅದು ಐಕ್ ಐಟು ಬೇತೊಂಜಿ ಶಕ್ತಿ ಇತ್ತನು ಇತ್ತನು. ಆ ಶಕ್ತಿನ ಪ್ರಶ್ನಾ ಚಿಂತನೆದ ಪ್ರಕಾರ ಬನ್ನಗ ರಾವು ಪನ್ಪುನಂಚಿನ ಶಕ್ತಿ ಇಂದರೆ ಗೊತ್ತಾನು. ಅಪ್ಪ ಇನ್ನು ಆ ಶಕ್ತಿನ ಇಂಚು ಆರಾಧನೆ ಮನ್ಪೊಡೊಂದು ಎನ್ನಗ ರಾವುನು ಇನ್ನು ಹಿಡಿದ ಬೊಕ್ಕ ಬೇತೊಂಜಿ ಜುಮಾದಿ ಬಂಟೆ ಪನ್ಪುನಂಚಿನ ಆರಾಧನೆ. ಜುಮಾದಿ ಬಂಟಾಗ ಓಲ್ಲ ಅವು ತೆರಿಯಂದೆ ಆತನಂಚಿನ ವಿಚಾರ ತಂದೆ ಜುಮಾದಿ ಬಂಟಾಗ ಓಲ್ಲ ರಾಜನ್ ದೈವಾದಿ ಇತ್ತನ ಹಿಡ್ದಾದು ಐಕ ಕೋರಿ ಕೊಯ್ಪುನೆ ಅಗೇಲು ಪನ್ಪುನಂಚಿನ ಸಂಕಲ್ಪ ಇಜ್ಜಿ. ಐಕ ತಂಬಿಲ ರಾಜವೈಭವದ ನೇಮಲು ಧರ್ಮ ನೇಮಲು ಇಂಚಿನ ಮಾತು ಇತ್ತಿನಿರ್ದಾದು ಈತನಿಟ ತೆರಿದ ತೆರಿಯಂದಿನ ಆ ತಪ್ಪುಲ ಅರಿಯರ್ದು ನಡತದ ಪೋದುಪ್ಪೆರೆ ಯಾವು ಐದಾದ ಆ ದೈವಲ ಮನ್ನಿತದೆ ನನ್ನ ಓಲ್ಲ ಇತ್ತನೇ ಎತ್ತಿನ ಈತನೇಟ ನಂಬುನೆಕ್ಕಲ ಒಂಜಿ ಐಕ್ ಎಂಚಿನಲ ಎಂಕಲ ಅದಕ್ಕೆ ತಪ್ಪುದ ಬಗೆ ಅದು ಆ ಜುಮಾದಿಗೆ ಒಂಜಿ ಬೊಲ್ಲಿದ ಪೂಲ ಒಂಜಿ ಕೈಗಾನಿಕೆಲ್ಲ ಅರು ಎತ್ತ ಬೇರು ಬುಕ್ಕ ನೇಮದ ಹೊರತುಳ್ಳಾರು ಉಂತೊನ್ ಬೀರಾರು. ಅಪ್ಪ ಆ ಪ್ರೇರಣೆ ದೈವನೇ ಇನಿ ಕೊರ್ನಿರ್ದಾದು ಇನಿ ಐನ ಆರಾಧನೆ ಮನ್ಪುನಾಗಲ ಇಂಚ ಅಂದ್ಕೇಂಡ ಇನಿ ಬೇತೆ ಬೇತೆ ರೀತಿ ಇರತ್ತು ದುಂಬುದ ಪುರಾತನ ಕಾಲಡು ಹಿರಿಯಾಕ್ಲು ಆ ರೀತಿ ನಾಟದಿರ ಅವೇ ರೀತಿ ಆಯ್ನಂಚಿನ ಸರಳ ಪದ್ಧತಿ ಈ ಒಂಜಿ ಆರಾಧನೆಗೆ ಎಂಕುಲು ಅನೂಕೇನಿಯರೆ ಈ ಮಾಲಿಂಗೇಶ್ವರಗ್ಲ ಕೊಡಮಂತ ಆಗ್ಲ ಈ ಮುಲ್ಪದ ಮಾರಿಯಮ್ಮಗ್ಲ ಬೊಕ್ಕ ಮಾಲಿಂಗೇಶ್ವರ ದೇವರು ಜುಮಾದಿ ಮಂಜು ಮಾತ ಮುಲ್ಪದ ಗ್ರಾಮ ದೇವಿಗಳ ಅರ್ನ ಕುಟುಂಬ ದೇವಿಗಳ ಮಾತೆರೆಗಳ ಪ್ರಾರ್ಥನೆ ಮಂತದ್ದು ಮಡಿವಾಳ ಶುದ್ಧದ ಲೆಕ್ಕ ಮಡಿವಾಳ ಪುರೋಹಿತ ಅಂತ ನೋಡು ಮಡಿವಾಳ ಕ್ರಮದ ಪ್ರಕಾರ ಬಿಲ್ಲವ ಕುಲಾಲರ್ನ ಉಪಸ್ಥಿತಿ ಇದು ಈ ಒಂಜಿ ರಮೇಶಣ್ಣನ ಹಿರಿಯ ಯಜಮಾನಿ ಮನ್ಪುನಂಚಿನ ಕಾರ್ಯಗೂ ಪೂರ್ಣ ಪ್ರಮಾಣದ ಆ ಶಕ್ತಿ ಆಯ್ನಂಚಿನ ದುಂಬಿತ್ತನ ಶಕ್ತಿಲ ನನಬರ್ಪನ ಶಕ್ತಿಲ ಬುಕ್ಕ ಪ್ರತಿಷ್ಠಾಪನ ಪಂಜುರ್ಲಿಲ್ಲ ಪೂರ್ಣ ರೀತಿ ವಾ ಜಾಗಿರ ನೆನೆತನ ಆ ಜಾಗಿರ ಐಟ ನೆಲೆ ಅದು ಬರೋಡುಂದಲ್ಲ ಬರೋಡುಂದಲ್ಲ. ದೈವಾರಾಧನೆ ಪ್ರಾರ್ಥನೆ ಮಾತ್ರ ಪ್ರತಿಯೊಂದು ವಿಚಾರಗಳಿಗೆ ಪರಿಹಾರ ಬೊಕ್ಕ ನಂಬಿಕೆ. ಇನಿ ನಾನು ನೀನು ಮಂತದ ಐನ ಹಿಡಿದ ಬೊಕ್ಕ ಎಲ್ಲ ನನ್ನ ಕೂಡ ಸರಿಯಾತನ ಬೋದು ಪ್ರಶ್ನೆ ಗಿಷ್ಣೆ ಮತ್ತು ತೂವನು ಬರಿಯರಜ್ಜಿ ಬೊಕ್ಕ ಇರೇ ಮಕರಡು ಶನಿ ಹಿಡ್ದಾದ ಎಲ್ಲೆಲ್ಲೇ ಸಮಸ್ಯೆಗಳು ಬದುಕದು ಬರ್ಪುಂಡು ದೈವಲೆಗೆ ದೂರ ಪಾಡೊಚ್ಚು ಎಲ್ಲೇ ತಪ್ಪತ್ತನ ಮಣ ನಮ್ಮ ದೈವಲೆಗೆ ಕೆಲಸ ದೂರ ಮನ್ಪು ಗ್ರಹಗತಿ ವ್ಯತ್ಯಾಸ ಬೊಕ್ಕ ನಮ್ಮ ಕರ್ಮಾಂಗೋಲ್ ಮತ್ತು ಪೂರ್ವಜನ್ಮದ ಫಲತಲೆಗೆ ಅವರ ನಂಗೆ ಅವರವರ ಸಂಪತ್ತೆಲ್ಲ ಬರ್ಪುಂಡು ಅವರವರ ಸಮಸ್ಯೆ ಎಲ್ಲ ಬರ್ಪು ಸಮಸ್ಯೆ ಬತ್ತಿ ಬೆಟ್ಟಿಗೆ ದೈವಲು ಎಡ್ಡೆ ಮಂತಿ ಬೆಟ್ಟಿಗೆ ದೈವಲು ಈ ರೀತಿ ಚಿಂತನೆ ಬರ್ಚಿ ಇನಿ ಇರುವ ಮನಸ್ಸು ಐನ ಆರಾಧನೆ ಮಂತಾರೆ ಅಡೇಗ ನೆಲೆಯಪ್ಪನು ಐನ ಕಾರ್ಯಕ್ರಮಕ್ಕೆ ಇಂಗುಲು ಚಾಲನೆ ಮನ್ಪೇರೆ ಗ್ರಾಮ ದೈವದಲ್ಲಿ ಐನಲ್ಲ ಒಪ್ಪಿಗೆದ ಒಂಜಿ ಕಾರ್ಯಕ್ರಮ ಒಂದು ಈರ್ನ ರಡ್ಡು ಪ್ರಾರ್ಥನೆ ನೀರು ಪನ್ಲೆ ಯಾನು ಮಂತ್ರನಾಡಿಗೆ ಈ ಪೊರ್ಲೋಡು ನೆಲೆಯಾದ ಉಂಟು ಯಾನು ದುಂಬು ಒಂಜಿ ದೈ ಶಕ್ತಿ ಪನ್ಪಿನ ಇತ್ತು ಮುಲ್ಪ ಮರದ ಯಾನ್ ಬತ್ತದ ಒಂಜಿ ಮೂಜರೆ 4 ವರ್ಷ ಏನ್ ಗೆತ್ತೊಂದೊಂದು ಜಾಗ ದರ್ಶನ ಮಲ್ಪದು ಪ್ರಶ್ನೆ ದೀಪದು ಪೂರ ಕೇಣಿ ಕೂಡ್ಲೆ ಒಂದು ಜುಮದ ಬಂಟೆ ಹತ್ತು ಒಂದು ರಾವು ಉಪ್ಪುನು ಅಂಚದ ರಾವು ನಮ್ಲೆ ಜುಮದ ಬಂಟನು ಒಲ್ಪ ಒಂಜಿ ಕಾಣಿಕೆ ಉಪ್ಪುಡು ಬೇತೆ ಕಡೆಗೆ ಒಂದು ಮಲ್ಪಲೆ ಬಂದು ಬಂತೀರು ಅಂಚದ ಐತ ಪ್ರಕಾರ ಎಂಗ ತಮ್ಮಣ್ಣೆಲ್ಲ ಸಿಕ್ಕಿ ತಮ್ಮಣ್ಣ ಶೆಟ್ಟು ಸಿಕ್ಕಿಯರು ಆರಡ ಪೂರ ನೆತ್ತ ಬಗ್ಗೆ ಡಿಸ್ಕಸ್ ಆಲೋಚನೆ ಮಲ್ತಿ ಬಕ್ಕ ಒಂದು ಇಂಚೆ ಇಂಚೆ ಮಲ್ಪ ಬಂತು ಇನಿ ಎಡ್ಡೆ ದಿನಟ್ಟು ಇನಿ ಪೂರಗನ ಸಮ್ಮುಖಡು ನೆಟ ನಮ್ಮ ಅಜಲ್ದಗನ ಸಮ್ಮುಲ್ಕೊಡು ನೆಟೆ ತಮ್ಮಣ್ಣೆಲ್ಲ ಬತ್ತಿತ್ತಿರು ಆನಂದ್ ಮಾಸ್ಟರ್ ಓದಿರು ಪೂರಗನ ತಮ್ಮ ಸಮ್ಮುಖಡು ಎಂಗುಲು ಇನಿ ಒಂಜಿ ರಾವು ಬಂಟ್ಪಿನ ಶಕ್ತಿ ಇಲ್ಲ ಬೊಕ್ಕ ಪಂಜುರ್ಲಿನ ಅಲ್ಪಡಿತ್ತಿನೇನು ಮುಲ್ಪ ಇಂಚಿ ಇಂಚಿ ಶಿಫ್ಟ್ ಮಲ್ಪಲ್ ಬಂತೀರು ಅವೆಲ್ಲ ಮುಲ್ಪನೆ ನೆಟನೆ ನೆಟೆ ಪ್ರತಿಷ್ಠೆ ಮಲ್ತದು ರಡ್ಡೆವಿಲ್ಲ ಎಡ್ಡೆಡು ಎಂಗುಲು ಶಕ್ತಿ ನಮ್ಮೊಂದು ಒಂದು ಈ ಜಾಗ ಎಡ್ಡೆ ಮಲ್ದುಂಡು ನನ್ನೆಲ್ಲ ಎಡ್ಡೆ ಮಲ್ಪಡುವಂತು ಎಂಗುಲು ಇನಿ ಪ್ರಾರ್ಥನೆ ಮಾಡ್ತೀವಿ. ಏನ ಶಕ್ತಿ ಇತ್ತಿಲ್ಲ ರಾವು ಬರ್ಪುನ ಶಕ್ತಿ. ಪಂಪಿನ ಶಕ್ತಿನ ನೆಟ್ಟು ಬರುಡು ನೆಟ್ಟು ಏನ ಇತ್ತಿನ ಶಕ್ತಿನ ನೆಟ್ಟು ರಾವು ಪಂಡು ನೆಟ್ಟು ನೆಲೆ ಆವಡು ನೆಟ್ಟು ಏನ ಇತ್ತಿನ ಶಕ್ತಿ ರಾವು ಪಂಡು ನೆಲೆ ಆವಡು ನನ್ನ ನಾನು ದುಂಬಗು ಮುಂದಿನ ಎಂಕುಲು ನಂಬುವಂತ ಕೇಳುಂಬ. ಪ್ರಾಕೃತಿಕವಾದ ಒಂದು ಆರಾಧನಾ ಪ್ರಕ್ರಮ ಪ್ರಕಾರ ಸುದಿತ್ತ ದೇವರಿಗೆ ಸುದಿತ್ತ ಸಾಲಿಗ್ರಾಮದ ಪೂಜೆ ಅಪ್ಪನಿಗೆ ದೆಯ್ಯೋಲಿಗೆ ಸುದಿತ್ತ ಕಾಟುಕಲ್ಲದ ಪೂಜೆ ನಂಬುವಂತ ನಂಚಿನ ಕಟ್ಟು ಪ್ರಕಾರ ಕುಮಾರದಾರೋಡ್ದು ಕೊಣತ್ತನಂಚಿನ ಈ ಒಂಜಿ ಮುರುಕುದೆತ್ತನಂಚಿನ ಒಂಜಿ ಕಲ್ಲು ಆ ಕಲ್ಲಡಿ ಅರೆಗೆ ಪ್ರಶ್ನಾ ಚಿಂತನೆ ತೋಜಿದ ಬತ್ತನ ಪ್ರಕಾರನೇ ಆ ಶಕ್ತಿ ಆ ಕಲ್ಲಡಿ ರಾವು ಪಂಡದು ಐಟ ನೆಲೆಯಾದ ಉಂಟು ಕೊರ್ದು ಆ ಸಂಸಾರನು ನೀರೆಚ್ಚೈಲಕ್ಕೆ ಹೆಚ್ಚಾದು ಪೇರೆಚ್ಚೈಲಕ್ಕೆ ಹೆಚ್ಚಾದು ಬೊಲ್ಲಿದ ಸಂಕಲಡು ಬಂಗಾರದ ಉಜ್ಜಾಲು ಬಾರ್ದು ಮಾನವಡು ನಮ್ಮು ನಲ್ಪ ಎಂಕ್ ಸ್ವಾಮಿ ಕಷ್ಟವತ್ತ ನೆಂತ ನಲ್ಪ ರಾವುಲ ಪಂಜುರ್ಲಿಲ ಗ್ರಾಮ ದೆಯ್ಯೋಲ ನೆಲೆಯಾದ ಬರೋಡಿ ಇನಿ ಈತನೆಟದ ಮಂತ ತೆರೆದ ತೆರೆಯನ್ನ ತಪ್ಪುಗು ಈ ಗ್ರಾಮಗೂ ಆವಡಂಚಿನ ಜುಮಾದಿ ಗುಂಜಿ ಪೂಲ ಯತನ್ ಸೊತ್ತ ಕಾಣಿಕೆಲಾರ ಪಾಡ್ಬೀರು ದೈವಗು ಬಾಮಿ ಉಡುಗೆ ಅಂತ ಪನ್ಪೇರು ದೈವಗು ಬಾಮಿನೇ ದಯಪಂಡ ಇನಿ ಅನೇಕ ರೀತಿ ನಮ್ಮ ಹಿರಿಯಾಕಲ್ ನಂಗೆ ಭಾರಿ ಶೋಕದ ಸರಳ ಪದ್ಧತಿನ ಬುರ್ದು ಪೋತೀರಿ ಎಂಚ ಬುದ್ದು ಪೋತೀರಿಗೆ ಕೆಂಡ ನಿಕ್ಲೆ ಗುಡ್ಡೆದ ಫೋಟೋ ಕಾಟ ಕಲ್ಲಡು ದೈವನ ನಂಬುಲಿ ಒಂಚೂರು ಅರಿಬಾ ತಾರ ಇದು ಇದು ನಂಬುಲಿ ಅಂತ ಅಂತೀರಿ. ಆ ಪ್ರಕಾರ ಈ ಪೂರ್ವಜನದ ಲೆಕ್ಕ ಪೂರ್ವ ಪದ್ಧತಿದ ಲೆಕ್ಕ ಒಂಜಿ ಅವೈದಿಕ ಪದ್ಧತಿ ಇದು ದೈವನು ನಂಬುದು ಐರ್ದ ಶಕ್ತಿನ ಉದ್ದೀಪನ ಮಂತ್ರನಂಚಿನ ರೀತಿ ನೀತಿ ತಯಾರು ಮಂತ್ರನಂಚಿನ ಸಾಮಾನು ವ್ಯತ್ಯಾಸತ್ನ ಮಾಪು ಕೊರದು ಎಂಕುಲ್ಲ ಎಂಕುಲ್ಲ ಓಲ ದೈವ ದೇವರನ್ನ ಚಾಕಿರಿ ದಕ್ಲತ್ತು ಎಂಕುಲ ಮುಲ್ಪದ ಪ್ರಾದೇಶಿಕವಾದ ಈ ದೈವದ ಚಾಕಿರಿ ಪನ್ಪುನ ಮಡಿವಾಲೇನೆ ದೈವಕ್ಕೆ ಪ್ರಧಾನ ಪುರೋಹಿತ ಅದು ಮಡಿವಾಲ ಶುದ್ಧ ಮಡಿವಾಲನ ಮಾರ್ಗದರ್ಶನವನ್ನು ಮಡಿವಾಲ ಶುದ್ಧೋಡ್ಲ ಬಿಲ್ಲವ ಮೂಲ್ಯರ್ನಕ್ಲ ಮುಲ್ಪದ ಪದನಾದಿ ಕಟ್ಟದ ವರ್ಗದ ಪ್ರಕಾರಲ ಅಕ್ಲನ ಉಪಸ್ಥಿತಿ ಒಂದು ಈ ಕಾರ್ಯಕ್ರಮ. ಎಂಕುಲೊಲ್ಲ ಜ್ಯೋತಿಷ್ಯರು, ಮಂತ್ರವಾದಿಲು, ಎಂಕುಲು ಪ್ರಶ್ನಾಚಿಂತಕರು ಮಾತಾಡ್ತು, ಎಂಕುಲು ಜನಸಾಮಾನ್ಯರು. ಅಣ್ಣ ದೇವರ ದಯಟ್ಟು ಹಿರಿಯಕ್ಲೊಟ್ಟಿಗೆ ಪೋದು ಬತ್ತನೆ ಹಿಡ್ದು ಬುಕ್ಕಲ ಪೋನ್ ಹಿಡ್ದು ಬತ್ತ ಅವು ಎಂಚಿನ ಪನ್ಪಣ ಒಂಜಿ ತೆರಿದು ಎಂಕ್ಲಿಗೆ ಜ್ಞಾನ ಕೊರನೆ ಇರ್ತದೆ. ಆ ಜ್ಞಾನ ನೀಡಿ ದಾರ ಮೈತೊಂದಲ್ಲ. ಆ ದಾರೋಗ ಎನ್ನ ಆರಾಧ್ಯ ಶಕ್ತಿ ಗುಡಚಾಮುಂಡಿ ಇನಿ ಉಜ್ಜಾಲದಲ್ಪ ಕೈ ಮುಗಿದೆ ಅನ್ ಪಿದಾರ್ದೇನೆ ಕೊರೆ ಪಂತೆ ಅನ್ ಎಡ್ಡ ಕುಟುಂಬಕ್ಕೆ ಒಂಜಿ ಮಾರ್ಗದರ್ಶನ ನಿನ್ನ ಪುದರಡಿ ಎಂಕ ಆಪು ನೀನು ಕೊರ್ಪೆ. ಆ ಕುಟುಂಬನ ಈಲ ಬೆಲಗೌಡ ಆ ಶಕ್ತಿದೊಟ್ಟಿಗೆ ಎಂಕುಲು ಪನ್ನ ಪಾತೇರ ಮನ್ಪುನ ರೀತಿನಲ್ಪ ಎಡ್ಡೆ ರೀತಿಲಿ ಜೈಕಾರ ಮಂತು ಕೊರದು ಇನ್ನ ಮಂತದ್ದು ಅಕ್ಲು ಪೋಯಿನಟ್ಟಿ ಬತ್ತನಟ್ಟಿ ಮೂಡ ಎಲ್ಪಗಾವದೊಚ್ಚೇರ್ನಲ್ಲ, ಪಡ್ಡೋ ಎಲ್ಪಗಾವದೊಚ್ಚೇರ್ನಲ್ಲ, ಒಚ್ಚೊಚ್ಚಿ ತೋಲಾಡಿಕೊಂದಾದ ಕೊರದು ಎನಿಕೇರ್ ತಪ್ಪಂದೆ ಕಬಲಿರ್ದು ಮುಗಿಯಂದೆ ರಾಸಿ ಪಾರ್ದು ರಾಸಿದ ಪೊರಲು ತುಪ್ಪೆ ಕಟ್ಟದು ತುಪ್ಪೆದ ಕೊರಲು ತೂದಕ್ಲು ಮಿಗಿ ಪಲ್ಲೆ ಕಂಡನಿ ಸಮ್ಮಲೆ ಅರುವತ್ತೆ ನಿರೆ ಕರೆ ಎಂಚಿನ ಬಾಂಧವ್ಯ ಪಶು ಪಕ್ಷಿ ಐನ ಸುತ್ತಮುತ್ತ ಜಾನುವಾರು ಗೋ ಎಂಚಿನ ಸುತ್ತಮುತ್ತ ಇತ್ತನ ಸಕಲ ಪ್ರಾಣಿ ಜರುಕ್ಲ ಈ ಒಂಜಿ ಪಂಜುರ್ಲಿಲ ರಾವುಲ ಭದ್ರವಾದಂಚಿನ ಶಕ್ತಿ ಅದುಂತೋಡು, ಭದ್ರವಾಯಿನಂಚಿನ ಶಕ್ತಿ ಆಡು ಅಕ್ಲಿನ ಕಾಪೋಡು ಸಂಸಾರಗು ಜೋಕ್ಲಿಗಳ ಎಡ್ಡೆ ಅಪಾರವಾಯಿನಂಚಿನ ಜ್ಞಾನ ಬುದ್ಧಿ ಶಕ್ತಿ ಪೋಯಿನೈಟಿ ಬತ್ತನೈಟಿ ಮಾತ ರೀತಿರ್ಲ ವ್ಯವಹಾರಡ್ಲ ವಾ ತೊಂದರೆ ಬತ್ತನಲ್ಲ ಸ್ವಾಮಿ. ಆ ರಾವಣಲ ಪಂಜುರ್ಲನ ಕಾರಿಗೆ ಅಕ್ಲು ತರ್ಕ ಬತ್ತು ಬೂರ್ಬೀರು ಕನ ನೀರು ದೀದು ತರ ತಗ್ಗದು ನಿನ್ನ ಪಾದೋಗು ನಿಕ್ಲ ಗಗ್ಗರದಡಿಗೆ ಅಕ್ಲು ತರದೀದು ಕನ ನೀರು ದೀದು ಬುಲ್ತನಂಚಿನ ಪುರ್ತುಡು ಅಕ್ಲಿಗೆ ವಾನವನಿದ ಕೊಲಿಕೆ ಜನ್ನ ಬಂಗಾರಲ್ಲ ಪಾಡಾಡ ಇನಿರ್ದು ಮಿತ್ತು ನಿಜವಾಯಿನ ಕಲೆ ಮುಲ್ಪ ಸಾನ್ನಿಧ್ಯ ಸೃಷ್ಟಿಯಾದ ಸಂಪೂರ್ಣ ಜಲ ಆತನ ಜಲ ಆತನ ಸಂಪತ್ತು ಬದುಕಿನ ಮಾತ ಕೊರ್ದು ಎಡ್ಡೆ ರೀತಿಯ ದೈವ ನೆಲೆಯಾದ ಬರೋಡು ಶಕ್ತಿ ಐಕ್ ಬರೋಡು ಪನ್ಪುನೇನು ಯಾನ ಪಂಡನ ಪಾರಿ ಎತ್ತು ಆರು ಈ ಮನ್ನದ ಈ ಜಾಗದ ಯಜಮಾನನ ಪರವಾದ ಯಾನ್ ಪಣ್ಣ ಪಾರಿ ಪನ್ಪುನಂಚಿನ ವಿಚಾರ ಒಂದು ಇರ್ದಾದು ಸಂಪೂರ್ಣ ನೆಲೆಯಾದ ಆ ಶಕ್ತಿ ರಾವನಂಟಿ ಬತ್ತದು ಜುಮಾದಿ వంಟೆಲ್ಲ ಮುಲ್ಪರ್ದು ನಿಕ್ಲ ಅಂದ ಅರ್ಥ ಗೊತ್ತುಜಿ ಕೋಡೆ ಮುಟ್ಟಾಕಲು ಜುಮಾದಿ వంటೆ ನಮ್ಮದು ನಾವು ಇದಾದ ಮುಲ್ತು ಅಕ್ಲೇನ ಬಾರಿ ಪೊರ್ಲುಡು ಬಾಮಿಯುಡು ನಿಕಲ್ ನಿಕ್ಲ ಮೂಲಸ್ಥಾನೋಡು ಇತ್ತದು ಅಕ್ಲೇನ ಪೊರ್ಲುಡು ಪಾಲಿಪುಲೆ ಪನ್ಪುನ ನಮ್ಮ ಮನಪೂರ್ವಕವಾದ ಪ್ರಾರ್ಥನೆ. ಈ ಸ್ವಾಮಿ ಒಂದು ಅಜ್ಪಾಡಿ ಮೇತ್ರಲೆ ಇದೆಲೆ ಚಾ ತಿಂಡಿ ಮಾತ ಕೊಡ್ತಿರತ್ತ, ಇರ್ನ ಮೌಲ್ಯ ಮಾತ ಕೊಡ್ತಿರತ್ತ, ಇರೇ ಖುಷಿ ಉಂಡತ್ತ. ಇಡೀ ಜಾಗ ಇರ್ನ ಕೈಟ್ ಇಂಚ ಮನ್ಪುಳಿಂದ ಅರ್ಪಂತೀರ ಈರೇನು ಬುರ್ದು ಕೊರೊಂದುಲ್ಲ. ಆ ಪ್ರಕಾರ ಎಂಜಿನ ಅಂತ ಕೇಂದ್ರ ಕೋಡೆ ಮುಟ್ಟತ್ತಿನ ಶಕ್ತಿ ನೀರಿಗೆ ದೈವದ ಅಪ್ಪನದ ಪ್ರಕಾರ ಐಟಿತ್ತನಂಚಿನ ಶಕ್ತಿ ನಿಕ್ ಬತ್ತದ ಈರಾಯಿನ ತೈತಾಯಿನ ಎಂಕುಲು ಇಲ್ಲಿಯ ಇದಲ್ಲ ಇರ ಎಂಜಿನ ಟಾಪಿ ಗಿಪಿ ಉಂಡ ಒಂಜಾರ್ನ ಕೈಟ್ ಕೊರ್ಲಿ ರಮೇಶಣ್ಣ ಮೂಜಿ ಸರ್ತಿ ಉಂಡತ್ತೆ ಇಂಚ ಇಂಚ ಆಮೇರ್ದು ಈ ಮೇಟ್ ಈ ಮೇಟ್ಲವ ಇದೇ ಇದೇ ಈ ರೆಂಜ ಹೊತ್ತುಂಡಿರಿ ಯಾನ್ ಐದು ಕಲ್ಲನ್ ದೆಪ್ಪೆ ರಾವುನ್ ನಾಟದೆ ಇಂಚಿನ ಹತ್ತಲ್ಲ ಬುರ್ದುಂತುಲೆ ಉಂಡು ದೈನ ಇರೆ ಮೂರು ಸರ್ತಿ ಗೆರೆ ಬರ್ತದೆ. ಆ ಆ ಆ ಆತ ಆಯ್ತಾ ಬರಿ ಆತ. ಯಾವ? ಹಾಂ ಯಾವತ್ತ? ನನ್ನ ಐನ ಪೊರ್ಲುಡು ಐನ ಸುತ್ಯ ಮಾಲಲ್ಲಿ ನಮ್ಮ ಅಡೆ ಪೋಯಿ ನನ್ನ ಆರ್ನ ಕಾರ್ಯಕ್ರಮ ನಮ್ಮ ಕಾರ್ಯಕ್ರಮ ಮುಲ್ಪ ಚಾಲನೆ ಆದ ಉನೆಕ್ ನಿಜವಾಯಿನ ಈತ ನನ್ನ ನೀನು ಮುಟ್ಟುನ ಪತ್ತುನ ಮಾತ ಪ್ರತಿಯೊಂಜಿಲ ಬಾರಿ ಜಾಗ್ರತೆ ಇಡಾವಡು ಮಾತಾಡಲ್ಲ ಸುತ್ಯ ಮಾಲ ಸುತ್ಯ ಮಾಲ ಪಂಜುರ್ಲಿ ಪನ್ಪುಣಂಚಿನೊಂಜಿ ದೈವ ಇಡೀ ಜಗತ್ತಡು ಬೆಮ್ಮೇರಿನ ಆದಿರ್ದ ಬುಕ್ಕ ಶಕ್ತಿಯುತ ಶಕ್ತಿಶಾಲಿ ಆಯಿನಂಚಿನ ಶಕ್ತಿ ಬಂಡ ಪಂಜುರ್ಲಿಗೆ. ಪಂಜುರ್ಲಿ ಪನ್ಪುನವು ಒಂಜಿ ಕುಟುಂಬಡಾವಡು ಜಾಗೆಡಾವಡು ಅವು ಗುರುನ ಸ್ಥಾನವನ್ನು ಪಡೆತನಂಚಿನ ಶಕ್ತಿ ಪಂಜುರ್ಲಿ. ಇಪ್ಪ ಪಂಜುರ್ಲಿ ಪನ್ಪುನವು ದಾಯಿಗಂದು ಕೇಂದ್ರ ಪಂಜಿ ಪನ್ಪುನವು ಕಾಡ ಪಂಜಿಗಿತ್ತನಾತ ತ್ರಾಣ ನನಂಜಿ ಪ್ರಾಣಿಗಿಜ್ಜಿಗೆ ಅವು ಪಿಲಿನ್ಲವರತೆಕ್ ಬಗ್ಗವನಾತ ತಾಕತ್ತಿತ್ತನಂಚಿನ ಶಕ್ತಿ ಇತ್ತು ಪಂಜಿಗೆ ಪಂಜುರ್ಲಿ ಪಂಪುನಂಚಿನ ಶಕ್ತಿಯುತವಾಯಿನ ದೈವ. ಇನ್ನಿಲ್ಲ ಅನೇಕ ಜುಮಾದಿಪ್ಪು ಮಿಲ ಮಲ್ರಾಯಿಪ್ಪು ಬೇತೆ ಬೇತೆ ದೈವಲ್ಲ ಮೂಲತಃ ಒಂಜಿ ಪಂಜುರ್ಲಿ ಪಂಡ ಆ ಶಕ್ತಿದ ಮೂಲ ಅವೇ ಆದುಪ್ಪು. ಇನ್ನು ಪಂಜುರ್ಲಿ ಪನ್ಪುನವು ಇಡೀ ನಮ್ಮನೆ ಏಪ ಅಂದ್ ಕೇಂದ್ರ ನಂಗೆ ಇನ್ನು ಪ್ರಶ್ನೆ ಬೋರು ಮಾತ ಪೋನಾಗಲ್ಲ ದೈವಾನುಕೂಲ ಇನಿ ಬರ್ಪುಜಿ ಗುರು ಕೈ ಬಿಡ್ತು ಇಂಚಿನ ಮತ್ತೆ ಶಬ್ದಗಳು ಬಂಡ ಪಂಜುರ್ಲಿ ಕೈ ಬಿಡ್ತಿ ಲೆಕ್ಕ ಮೂಲ ತೆರಿದ ತೆರೆಯಂದ್ರೆ ಒಂಜಿ ಜಾಗೆಟ್ ನಿಕ್ಲೆ ಆರಾಧನೆ ಮಂತಿರ ದೀತಾರೆ. ಅವು ಅನುಭವದ ಕೊರತೆ ಈ ಜಾಗೆ ಈ ಪಂಜುರ್ಲಿನಂಚಿನ ಶಕ್ತಿಗೆ ಅವಡು ದೈವಲೆಗ್ ಪಂಜುರ್ಲಿ ಅತ್ತು ನಾಗೆ ಅವಡು ಅತ್ತು ಒವ್ವೇ ಶಕ್ತಿ ಇಲ್ಲ ಮತ್ತು ಓಲಿತ್ತ ಅಂದಕೇಂದ ಕಂಡದ ಕೋಡಿಟ್ಟು ಸುದೆತ್ತ ಬರಿಟ್ಟು ತೋಡ ಬರಿಟ್ಟು ಬನತ್ತ ಬರಿಟ್ಟು ಮರತ್ತ ಮುದೆಲ್ದು ಇಂಚಿನ ಮಾತೊಂಜಿ ಪ್ರಶಾಂತ ಐಕ ಆಲಯ ಕಟ್ಟೆದ ಪ್ರಶ್ನೆ ಅಪ್ಪ ಇನ್ನು ನಿಕ್ಲೆ ತೆರಿಯಂದ ಆನಲ ಇರೆಗೆ ಈ ಜಾಗೆದ ಅಭಿವೃದ್ಧಿದ ದೃಷ್ಟಿ ಇರೆಗೆ ಒಂಜಿ ಪ್ರೇರಣೆ ಬತ್ತನವಲ್ಲ ಆತೆ ಸತ್ಯವು. ಐನ್ ಇನಿ ದಾದಾಪನುಗೆಂಡ ಈ ಪಂಜುರ್ಲಿ ನನ್ನ ಮುಲ್ಪರ್ತಲ ಯಾನು ಪ್ರೀತಿ ಭಕ್ತಿಪೂರ್ವಕವಾದ ನಮ್ಗೆ ಒಂಜಿ ಎಡ್ಡೆ ನಿರೇಲಿಗೆ ನೀನು ಕೊನೋದು ಆ ಬಾಗುಡಿ ಎತ್ತರದ ಬಾಗುಡಿ ಇತ್ತ ಪಂಜುರ್ಲಿ ಓಲು ಈ ಪಂಜುರ್ಲಿ ಮಾತೇರದ ಎತ್ತರ ಬೋಡಿತ್ತನೆ ಆ ಪಂಜುರ್ಲಿ ಓಲುಂಡ ಮಾತೇರು ತಗ್ಗಾತನೆ ಈತನಿಡತ್ತೆ ನಂಗೆ ಒಂಚೂರು ಕೆಲವೊಂಜಿ ತೊಂದರೆಗಳು ತೊಂದರೆಗಳ ಒಂಚೂರು ನಮ್ಮ ವ್ಯಕ್ತಿತ್ವಗಳ ತೊಂದರೆ ಬೋಡು ಇನಿ ಪಂಜುರ್ಲಿ ಉನ್ನತ ಸ್ಥಾನಕ್ಕೆ ಪೋಪುಡು ಒಡೆಗೆ ಬಂಡ ಮಿತ್ತು ಇರ್ತದೆ ಮಾತ ಜಾಗ ಇರ್ತಲ್ಲ. ಪ್ರಾಕೃತಿಕವಾದ ಬಾರಿ ಎತ್ತರಡು ಪೋಪುಂಡು ಐರ್ದಾದ ದೈವದಾದ ಅಂದ್ಕೆಂಡ ದೈವಡ ಏಪಲ ನಮ್ಮ ವಿಚಾರಲಿನ ತರತಗ್ಗದ ಕನನೀರು ದೀದು ಅವು ಪನ್ಪುಂಡು ಇನ್ನು ಕಡಕನ್ನದ ಕನನೀರು ಇತ್ತನಲ್ಲ ದೆತ್ತ ಕಲೆದುಂತುಲ ಈ ಪೋಯಿನಟ್ಟೆ ಬತ್ತನಟ್ಟೆ ಏನು ಜಯತ ಬಾಗಿಲು ದೆಬ್ಬಡಾದ ಕುರ್ಪೆ ನಿನ್ನ ಕೈನಾಲ ಇನ್ ಗೆಂದಾದ ಕುರ್ಪೆ ಮಾತ ದೈವದ ನಂಗೆ ಕುರ್ಪನಂಚಿನ ಭಾಷೆ ಇನ್ನು ಐದಾದ ದೈವಗು ನೆಕ್ಕ ಮಾತ ಬಾರಿ ಬಾರಿ ಇನಿ ಜನಕ್ಕಳು ಇಂಚಿನ ಎಲ್ಲೆಲ್ಲೇ ವಿಚಾರಗಳ ಬಾರಿ ಬಾರಿ ಮಲ್ಲ ರೀತಿಯ ಖರ್ಚು ವೆಚ್ಚಲು ಏನು ಅಂತಂದುರ್ಲಿ ದಯದೀದು ಪಾತಿರ್ಲಿ ಎಂಕಲು ಪನ್ಪುಂಡು ಇಂಜ ಪಂಡ ನಮ್ಮ ಇದ್ಯಾಂದ ನಕಲು ಇತ್ತನಕಲು ಏತರ ಮಲ್ಪಲು ಇಂಚಿನೇನು ಮಾತ ಸರಳ ರೀತಿಯ ಪ್ರಾಕೃತಿಕವಾಯಿನಂಚಿನ ಆರಾಧನೆದ ಮುಖಾಂತರ ಪಂಜುರ್ಲಿಗಿನಿ ಬಾರಿ ಖುಷಿಟ್ಟು ಇನಿ ದಿನ ಅದು ದಯಬಂಡ ಒಂಜಿ ಎಡ್ಡೆ ನೀರೆಲ್ದ ಬಾಯಿಗೆ ಪೋಂದುಂಡವು ಅದು ಮಾಲೆ ಹಾಂ ಮಾ ಇಂಚ ಮಲ್ಲ ಇಂಚ ಇಂಚ ಮಾಲ ಹಾಂ ಜಾರವನ ಬೆತ್ತೆ ಮಾಲವನ ಬೆತ್ತೆ ಅದು ವಿಷಯ ಜಾರವನ ಬೆತ್ತೆ ಮಾರವನ ಬೆತ್ತೆ ದೆಯ್ಯೋದ ಕಲಟ್ಟು ಬೆಲ್ಲ ನೀರಿಗೆ ಬಾರಿ ಮಾನ್ಯತೆ ಬೊಕ ಕಾಯ್ಪೂಲು ಕಾಯ್ಪೂಲು ಪಂಡ ಇರೆಗೆ ಉಂಡುದ ಆದಿತ್ತೆ ದೆಯ್ಯೋಡ್ಲ ಅಗೇಲಿ ಗಿಲ ಅನಗ ಒಂಜಿ ಬಜ್ಜೆ ಗಿಜ್ಜೆ ಮತ್ತು ದೀಪನ ಕಾಯ್ಪೂಲು ಪನ್ಪಿರಕ್ಕೆ ಅಂಜನೆ ದೆಯ್ಯೋದ ಕಲಟ್ಟು ಇರೆಗೆ ಬೆಲ್ಲ ನೀರಿಗೆ ಬಾರಿ ಮಾತು ಅಂಚೆ ಒಂಜಿ ಒಂಜಿ ಕಾರ್ಯಾಂಗ ಎಂಕಲ್ನ ಮುಗಿಯಾಯ್ಪಿಟ್ಟಿಗೆನಿ ಒಂಜಿ ಎಲ್ಲಿ ಅಂದು ಮನ್ಪೊಡೊಂದು ಉಪ್ಪುಂಡು ಐರ್ದಾದಿತ್ತೆ ಬೆಲ್ಲ ನೀರು ಪ್ರತಿ ಊರಿಲ ಇನಿ ಮಾತಾದಿಕಡ್ಲೆ ಎಡ್ಡೆಡ್ಡೆ ಕಾರ್ಯಕ್ರಮలు ಮಾತ ಆನಾಗ ಎಂಚಾತನಿಗೆ ಎನ್ನಗ ಪೂರ ಬಿಸ್ಲರಿ ಕಿನ್ಲೆದ ನೀರು ಕೊಣದೊತ್ತು ಕೊರ್ಪ ನಮ್ಮ ಕೊಪ್ಪರಿಗದ ಜುಮಾದಿನ ನಮ್ಮ ಕೊಪ್ಪರಿಗದ ಗುಡಚಾಮುಂಡಿನ ಉಲ್ಲಾಲ್ತಿನ ಮಲ್ರಾಯನ ಕೊಪ್ಪರಿಗದ ನೀರು ಇಂಚಿನ ದೇವ್ ಅಗಿಲಿಡ್ಲ ಕೊರ್ಪುಜ ಪೂಜೆಡ್ಲ ಕೊರ್ಪುಜ ಇನಿ ಬಾರಿ ತಪ್ಪು ಅಂತಂದುಲ್ಲ ನಮ್ಮ ಇನಿ ಅಂಚಿನ ಎಡ್ಡೆಡ್ಡೆ ಬೇಲೆಲಿ ಮತ್ತು ಗುವೇಲಿಡ್ದುಂಜಿ ಕೊಡಪನ ನೀರು ಹೋಯ್ತದ ಕೊರ್ಪುನ ಬೇಲೆ ಮನ್ಪುಲಿ ಇಂಚಿನ ಮಾತ ಕೆಲವು ಮೂಲ ಒವ್ವೇ ಕಾರಣಗಳ ಒಂಜಿ ಕಾರ್ಯಾಂಗ ಮುಗಿದು ಒಂಜಿ ಬೆಲ್ಲ ನೀರು ಕೊರ್ನಂದಾಂಡ ಭಾರಿ ಒಂಜಿ ಸಮಾಧಾನ ಅಂದ್ ಪಂಪನಂಚಿನ ಲೆಕ್ಕಾಚಾರ ಉಂಡುದಾದ ಒಂಜಿ ಕಾಯಿಪುಲು ಮತ್ತೊಂಜಿ ಸರಳ ರೀತಿದ ದೈವಾರಾಧನೆದ ನಿಯಮಡು ಉಂದುಲ ಬರ್ಪು ಏಪಲ ಒಂಜಿ ಕಾರ್ಯ ಶುರು ಮಾಡ್ಪುಣಾಗ ಬಂಡಿವಾಲದೆ ಪ್ರತಿ ಕಾರ್ಯಕ್ರಮಲ ಪ್ರದಕ್ಷಿಣಾಕಾರ ಆವಡು ಒಂದು ಪ್ರದಕ್ಷಿಣಾಕಾರಣತೆ ಗೋಪುರ ದೇವರ ನಡಿಪುನಾಗಲ ಪ್ರದಕ್ಷಿಣಾಕಾರ ಆವಡು ಮನಸ್ಥಿತಿ ಇದು ಎಂಚಿನ ನಡತನ ಇಂಚಿನ ಆವೊಂದುಂಡು ಗೊತ್ತಾನೆ ರೀ ಇಂಚಿನ ಆತನಿಗೆ ಇಂಚಿನ ಆವೊಂದುಂಡು ಐನು ಇಂಚಿ ಪಂಜುಗಳಿಗೆ ಸರಿಯಾದ ಮನವರಿಕೆ ಮನ್ಪುಲಿ ಗ್ರಾಮ ದೇವರನ್ನು ನೆನೆತಂದು ಅಲ್ಲಿ ಗ್ರಾಮದ ದೇವರನ್ನು ನೆನೆತಂದು ಜಾಗದ ನಾಗದೇವರು ಅಂಚಿನೆ ಈಶ ನಮ್ಮುನ ಪಂಜುರ್ಲಿಲ್ಲ ರಾವುಲ್ಲ ನೆನೆತಂದು ಇತ್ತೆ ನಮ್ಮ ಹೊಸತಾದ ಅಲ್ತರುತ್ತಿನ ಪಂಜುರ್ಲಿನ ಹೊಸತು ನಟೆ ಇವರು ಸ್ಥಾಪನೆ ಮಂತಂದಿಲ್ಲ ಅಂಚಾದ ಈ ಪಂಜುರ್ಲಿ ನಟನೆ ನೆಲೆ ಉರ್ದು ನಟನೆ ಒಂದೆರಡು ದುಂಬು ನನ್ನಡು ಬೊಕ್ಕ ನಟೆ ಹಿಡ್ದೆ ಕಾಲಾವಧಿ ಭೋಗಪುರ ನಟನೆ ಮಲ್ಪುನು ಏನ ಏನೇನ ಮಲ್ಪರೆ ಉಂಡು ಅವು ಎನ್ನ ಕೈಟು ಮಲ್ಪುಂಡು ಒಂದು ಏನು ಮಲ್ಪರೆಗೆ ಅಂತ ತಯಾರುಳ್ಳೆ ಬಂತು ಈ ನೆಟ್ಟು ಮಾಡೊಂದಿಲ್ಲ. ಈ ಗ್ರಾಮದ ಮಾತ ಜುಮಾದಿ ಕೊಡಮಂದಯನ್ಲ ಮಾತ ದೇವರನ್ಲ ದೇವನ್ಲ ಜನಿ ಮಾಲ್ಗೇಶ್ವರ ಎತ್ತ ಮಾಲ್ಗೇಶ್ವರನ್ಲ ಮನಸ್ಸು ಸ್ಮರಿತೊಂದು ಕೆಲವು ಸರ್ತಿ ದೇವರು ಮಾತ ಪ್ರಾಕೃತಿಕವಾದ ಕುಲ್ಲೋಡಾಯಿನಂಚಿನ ಶಕ್ತಿಗಳಿಗೆ ಪ್ರಾಕೃತಿಕವಾದ ಶಕ್ತಿಗಳು ಬೊಕ್ಕ ಮನಸ್ಸು ಹೃದಯ ಕುಲ್ಲು ಸುತ್ತಲು ಮನಸ್ಸು ಕುಲ್ಲ ಸುತ್ತಲು ವಾ ಪೊರ್ತುಳ್ಳ ಸ್ವಾಮಿ ದೈವನ ಎಂದು ಪನ್ನಾಗ ಒಂಜಿ ಕನ ನಿರ್ದಿಯಿಂದ ನಮ್ಮನ್ನು ಮೂಡಿ ಪೊರ್ತು ಕಂತೋಡ್ದನ ನಂಗೆ ಸಾಧಿ ತೋಜವನ ಸತ್ಯಗಳು ಒಂದು ಪನ್ಪುನವು ಸತ್ಯಗಳು ಇನ್ನಿಲ್ಲ ಅನೇಕ ಸರ್ತಿ ನಂಗೆ ಅಪ್ಪೆ ಅಮ್ಮೇನ ಆತನ ಎಂಕ್ಲೆ ಮಾತ ಬುಕ್ಕ ನಮ್ಮನ್ನು ಆ ಗತಿಸೈನ ಪೊರ್ತುಳ್ಳ ಪನ್ಪ ದೈವನೇ ನನ್ನ ಕೈ ಬಿಡಡ ಕೋಡಮುಟ್ಟ ನಮ್ಮನೆ ಶಕ್ತಿ ನನ್ನ ಕೈ ಇಜ್ಜೀರು ಮಂಡ ದೈವ ಪನ್ಪು ನಾವು ಪ್ರತಿಯೊಂಜಿ ಉರಿಯನ ಪಿರೋಡ್ಲೊಂಜಿ ಆದಿರಿಪುನಂಚಿನ ನೆನಪುನ ಬರ್ಪುನಂಚಿನ ಒಂಜಿ ಸುಲಭಡು ತಿಕ್ಕುನಂಚಿನ ಮಾನ್ ಶಕ್ತಿಯು ಇನ್ನೇಂಜಿನ ಮಂಡ ಪಂಜುರ್ಲಿನ ಅಲ್ಪ ಆರ್ನ ರೀತಿಯಲ್ಲಿ ಆರಾಧನೆ ಅಂತೀರಿ ಈ ಜಾಗ್ಯಾರಿಗೆ ಬತ್ತಿ ಪೆಟ್ಟಿಗೆ ಆರಾಧ ಬತ್ತಿ ಪೆಟ್ಟಿಗೆ ಅಲ್ಪ ಒಂಜಿ ಆರಾಧನೆ ಮಂತ್ರಿ ಆರಾಧನೆ ಮಂತ್ರಿ ಹೇಳೋಕೆ ಪಂಜುರ್ಲಿನ ಇಡೀ ಕೊನೋಡು ಪನ್ಪುನಂಚಿನ ತೀರ್ಮಾನ ಅದು ಬರ್ತದೆ. ಆ ಪ್ರಕಾರ ಒಂಜಿ ಒಂಜಿ ದಿಂತ ಪ್ರಶ್ನೆ ಚಿಂತನೆ ದೈವಾರಾಧನೆ ಪ್ರಶ್ನೆ ಚಿಂತನೆ ಇಲ್ಲ ಒಂಜಿ ದಿನಂತ ಪ್ರಶ್ನೆ ಚಿಂತನೆ ಎಂದು ಉಪ್ಪುಂಡು. ಇತ್ತ ಮಾತ ಇರಿಗೆ ಎನ್ಮ ದಿನ 10 ದಿನಕ್ಕೂ ಮಾತ ಪಿದಾಡ್ಬ ಇಜ್ಜಾನ್ನ ತಿಕ್ಕ ಒಂಜಿ ದಿನ ಬಲ್ಯ ಪ್ರಶ್ನೆ ಆತನ ಒಂಜಿ ನೋಟೋಡು ತೂಪುನೆ ಒಂಜಿ ರೀತಿಯಲ್ಲಿ ಇತ್ತ ಆತನ ದೈವಡ ಕಟ್ಟಿನೇ ಮಡುಕೆ ನಾವು ಒಂಜಿ ಪೂಗಟ್ಟದ ಪಾಡ್ನ ಒಂಜಿ ನಾಂಡ ಒಂಜಿ ನಿಮಿತ್ತ ತೂಪು ನಾವು ಪನ್ಪುನವು ದೈವದ ಕಟ್ಲಿಟ್ಟು ಮತ್ತ ಪುರಾತನ ಕಾಲೋಡ್ಲ ಅವು ಇತ್ತನಂಚಿನ ಕಟ್ಟು ಆ ಪ್ರಕಾರ ಐಟ್ ಪಂಜುರ್ಲಿನ ಕೊನೋಡು ಬನ್ನಾಗ ಖುಷಿಯಾನ ಆ ಪ್ರಕಾರ ಐಕ್ ಬೋಡಾಪನಂಚಿನ ಒಂಜಿ ಬಾರಿ ಒಂಜಿ ವಿಜೃಂಭಣೆ ಎತ್ತನ ಪ್ರಾಕೃತಿ ದತ್ತವಾದ ಇಂಚಿನವಡ ಆ ಸೊತ್ತುಲೇನು ಪುರಾರ ಮಂತದು ಆ ಪಂಜುರ್ಲಿನ ಅಲ್ಪರ್ದು ಕುಂಡೆರ್ದು ಪ್ರಾರ್ಥನೆ ಮಂತು ಕೊನತ್ತನ ಅಂಚಿನ ಒಂಜಿ ಪ್ರಾಕೃತಿಕ ಕಲ್ಲು ಶಕ್ತಿಗೆ ಐನ ಆಹ್ವಾನ ಮಂತದ ಅಲ್ಪಾರ್ದು ಇಡೀ ಕೊಣದು ಬರ್ತದೆ ಇತ್ತೆ ಕಲ್ಲಡು ಆ ಪಂಜುರ್ಲಿನ ಸ್ಥಾಪನೆ ಆದುಂಡು ಆಹ್ವಾನ ಆದುಂಡು. ದೈವಾರಾಧನೆ ಬಾರಿ ನಂಬಿಕೆದ ಸೊತ್ತು. ದೈವಲ್ ಪಂಡ ಅಪನಂಬಿಕೆದ ಸೊತ್ತು ಲತ್ತು. ದೈವಲ್ ಪಂಡ ಈ ನಂಬಿಕೆದ ಸೊತ್ತು. ಐರ್ದಾದ್ ಪಂಜುರ್ಲಿ ಬತ್ತದೇನ ಅಂದ ಕೇಂದ್ರ ಅಲ್ಲಿ ತಿಡೆ ಬತ್ತದ ಆತಂದು. ಪಂಜುರ್ಲಿ ಮೂಲ ನೆಲಯತೇನ ಪಂಡ ನೆಲಯದಾಂಡು. ಸ್ವಾಮಿ ದೇವನೇ ಕಾಪುಂಡ ಕಾತದಾಂಡು. ಅಂಚ ದೈವಾರಾಧನೆ ಪಂಡ ಆತು ಸರಳ ಮತ್ತು ಸೂಕ್ಷ್ಮವಾಯಿನಂಚಿನ ಒಂಜಿ ವಿಧಾನವು ಐರ್ದ ಆರಾಧನಾ ಪದ್ಧತಿ. ಅದು ಸ್ವಾಮಿ ದೇವಲ ಪೊರ್ಲುಡು ರೀತಿದು ಇಡೆ ಬತ್ತದ. ಈ ಕಲ್ದ ಆಹ್ವಾನ ಇದು ಅಲ್ಪ ಪ್ರತಿಷ್ಠೆ ಆಯಿನಲ್ಪ ಸಂಪೂರ್ಣ ಇರೈಕ್ ಒಲಿದು ಬತ್ತದ. ಐಕ್ ಆ ನಿಕ್ ಶಕ್ತಿಡು ಈ ರೈಟ್ ಕುಲ್ಲು ಸ್ಥಾಪನೆ ಅದು ಬುಕ್ಕ ಅಕ್ಲ ಆಪನಂಚಿನ ವಾರ್ಷಿಕ ನಡವಳಿಡು ಇಂಚಿನ ಅಕಲ ರೀತಿ ನೀತಿಡು ಕೊರ್ನಿನ್ ಸ್ವೀಕಾರ ಮಂತ್ರ ಇಂಚ ಕೊರ್ಪುನ್ ಪಂಡಿಲ್ಲ ಬುಕ್ಕ ತೀರ್ಮಾನವನ್ನು ಇರ್ದಾದು ಮಂತ್ರಂಚಿನ ರೀತಿ ನೀತಿಲೇಟು ಸಾವಿರಗಳ ವ್ಯತ್ಯಾಸತ್ತಿನ ತಪ್ಪು ಬಂತು ಕೊರ್ದು ಬುಡುಬತ್ತು ಕೊರ್ದು ಎಂಕಲ್ನ ಆರಾಧ್ಯ ಶಕ್ತಿ ಕೊರ್ನ ಎಂಕಲ್ನ ಹಿರಿಯಾಕಲ್ ಪಂಡದು ಕೊರ್ನೊಂಜಿ ಜ್ಞಾನದ ಎಲ್ಲ ರೀತಿಡು ಎಂಕುಲಡೆ ಬತ್ತನಿವಿನ ಎಂಕುಲ್ಲ ಓಲ್ಲ ಜ್ಯೋತಿಷಿಯರು ಪಂಡಿತಿರು ಪಾಮರಿರು ತಿರಿನಾಕಲ್ ಪಂಪನತ್ತು ದೈವಾರಾಧನೆದ ಭಾಷೆಡು ಇವರು ಜ್ಞಾನಿ ಅನುಭವಿ ಅಂತ ತಿರಿನಾಯಿ ಪಂಪನಂಚಿನ ಕಟ್ಟಲ ಇಜ್ಜಿ. ಏನು ಎಂಕುಲು ತಿನ್ಪುನೇನೆ ದೈವకు ಕೊರ್ಪುನಂಚಿನ ಒಂಜಿ ಸರಳವಾಯಿನ ಪ್ರಾಕೃತಿಕ ಆರಾಧನೆ ಯಾರು ಮನ್ಪೋಡುಂದಾಂಡ್. ಐದಾದ ದೈವಾರಾಧನೆ ಓಲ್ಲ ಒಂಜಿ ರೀತಿದ ವಿಶೇಷವಾಯಿನ ಆಗಮಶಾಸ್ತ್ರ ಮಂತ್ರ ತಂತ್ರ ಯಂತ್ರ ಸಂಕಲ್ಪ ಬೊಕ ಇರೆಗ್ ಸಮರ್ದು ಮತ್ತೆ ಬ್ರಹ್ಮಾರ್ಪಣೆ ಅತನ ಇರೆಗ್ ಆರತಿ ಇಂಚಿನ ಮತ್ತೆ ಏತೋ ಕ್ರಮಕ್ಕುಲು ದೈವಾರಾಧನೆ. ದೈವ ಎಂಚಿನ ಅಂದ ಪಂಡ ಸ್ವಾಮಿ ದೈವನೇಂದ್ರಂಜಿ ಸ್ವಲ್ಪ ಪೂಪತ್ತನಲ್ಪ ದೈವ ಪದ್ನಾಜಿಗಳ ಪತಿವಾಸ ಅದು ಬರ್ಪುನ ಇರ್ದಾದು ಮಂತ್ರಂಚಿನೆಟ್ಟು ಸಾವಿರ ಬಗೆ ತಪ್ಪಿತ್ತನ ತಪ್ಪು ನನ್ನ ಬುಡುಪತ್ತು ಕೊರ್ದು ಆ ಮನಸ್ಸಿನ ಆ ಕುಟುಂಬನ ಪೋಯಿನೆಟ್ಟು ಪತ್ನಿ ಬೆಳಗಾದು ಕೊರ್ದು ಇನಿಕೇರು ತಪ್ಪಂದೆ ತವರಿದು ಮುಗಿಯಂದೆ ರಾಸಿ ಪಾರ್ದು ರಾಸಿದ ಪೊರುಳು ತುಪ್ಪೆ ಕಟ್ಟು ತುಪ್ಪೆದ ಪೊರುಳು ಮಿಗಿ ಪಲ್ಲೆ ತಮ್ಮಲಿರುತ್ತೆ ಇಲ್ಲನು ನಿರೆ ಕರಿನು ಇನಿ ಮಾತ ಗೋವು ಸಂತತಿ ಪ್ರಾಣಿ ಪಕ್ಷಿ ಸುತ್ತತ್ತನಂಚಿನ ಸಕಲ ಜರಚರವನ್ನು ಕಾಪುನಂಚಿನ ಶಕ್ತಿ ಪಂಜುರ್ಲಿ. ಪಂಜುರ್ಲಿ ಕುಟುಂಬದಲ ಗುರು ಒಂಜಿ ಮನ್ನದಲ ಗುರು ಈ ಜಗತ್ತದ ಗುರು ಇನಿ ಜಗತ್ತದ ಗುರು ಒಂಜಿ ಭಯಂಕರ ಅದ್ಭುತವಾಯಿನಂಚಿನ ಶಕ್ತಿ ಪಂಜುರ್ಲಿ. ವಾ ಕಾರಣೋಡ್ಲ ಆ ಕುಟುಂಬನು ಕೈಬಿಡಡ ಆ ಕುಟುಂಬ ಮಂತ್ರನಂಚಿನ ವಾ ಒಂಜಿ ಕರ್ಮಾಂಗೋನ್ಲ ಸಾವಿರ ತಪ್ಪಿತ್ತಲ್ಲ ಸ್ವೀಕಾರ ಮಂತನ್ಲ ನಿನ್ನ ಈ ಒಂಜಿ ಇನಿ ಅಲ್ಪ ವಾ ಪುರ್ಲುಡಿನಿ ಐನೊಂಜಿ ಆ ಪ್ರತಿಷ್ಠೆ ಮಂತದ ಮನಪೂರ್ವಕವಾಯಿನ ಆರಾಧನೆ ಮನ್ಪಿರ ಒಂದು ಐಟ್ ಸಂಪೂರ್ಣ ನೆಲೆಯಾದ ಅಕ್ಲಿನ ಮಾತ ರೀತಿರ್ಲ ಕಾತದು ರಕ್ಷಣೆ ಮಂತದು ಅಕ್ಲಿನ ಕೊರತೆಜ್ಜಂದೆ ಬಾಲವನ ಪುಣ್ಯಕೀರ್ತಿ ಪಂಜುರ್ಲಿಗಿತ್ತನ ಒಂದು ಯಾನ ಪನ್ಪುನ ಒತ್ತು ರಮೇಶಣ್ಣನೇ ಪನ್ಪುನಂಚಿನ ಪಾರಿ ರಮೇಶಣ್ಣನೇ ಪನ್ಪುನ ಪಂದು ಪಾತಿರದ ಪಂಡ ಯಜಮಾನನ ಜಾಗಿಡುಂತು ಒಂಜಿ ಆತ್ಮೀಯದ ಆರ್ನ ಸ್ವರೋರ್ ಯಾನ ಮುಂದುವರಿಸನೆ ತಂದೆ ಯಾನ ಪಂಡನ ಒತ್ತು ಯಾನ ಪಂಡನಲ್ಪ ಈ ಪಂಜುರ್ಲಿ ಕುಲ್ಯರಾಪು ಜೈರ್ದಾದಿನಿ ಅನೇಕ ಜಾಗಲಿಡ್ ದಾನ ಆತನಿಗೆ ಎಂಡ ಈ ಕೋಲ ನೇಮಲು ಮಾತ ಈ ಕುಟುಂಬದ ಮಾತ ನೇಮಲು ಅನಗ ಜನಕುಲು ಮಾತ ಪಿದಾಯಿದ ದರ್ಶನದಾಕ್ಲೇನು ಕೊನದು ಅರ್ಪಣೆ ಪಿದಾಯಿದ ಮಂತ್ರವಾದಿನಕ್ಲೇನು ಕೊನದು ಅರ್ಪಣೆ ಪಿದಾಯಿದ ಜನಕ್ಲೇನು ಕೊನದು ಅರ್ಪಣೆ ಇಜ್ಜಿ ಕುಟುಂಬಗೂ ಏಪಲ ದೈವಗೂ ಸಂಬಂಧಪಟ್ಟನ ಕುಟುಂಬದಾಯ ತನ್ನ ಸಂಬಂಧಪಟ್ಟನ ಹಿರಿಯಾಯ ಪನುಡತ್ತಂದೆ ಸಾದಿಯ ಬೋಪನ ಇವರ ಪನಿಯರ ಇಜ್ಜಿ ಇನ್ನುಂಡು ಉಂಡು ಅಂಚಾದ ಪುನಗ ಇನ್ನು ಯಾನ್ಲ ಇನ್ನು ಐನು ಪನಿಯರ ಆಪುಜಿ ಇರ್ದಾದ ಆರು ಪನ್ನಡಿ ಆರ್ನ ಸ್ವರಾದ ಯಾನ ಪಂತೆ ದೈವಾರಾಧನೆ ಸರಳ ಬುಕ್ಕ ಮುಗ್ಧವಾಯಿನ ಆರಾಧನೆ ಅಂದೆ ಕಡ್ಲ ಪಂತೆ ದೈವಾರಾಧನೆ ಮಾನಸಿಕವಾಯಿನ ಭಯಗ್ರಸ್ತ ಒಂಜಿ ಆರಾಧನೆ ಪ್ರಾಕೃತಿಕ ಆರಾಧನೆ ಇರ್ದಾದ ಮಂತ್ರಿನ ಪರಿಪೂರ್ಣವಾದ ಸ್ವೀಕಾರ ಅಂತ ಕೊರದು ಆ ಕಲ್ಲರು ಪಂಜುರ್ಲಿ ನೆಲೆಯಾದ ಸ್ವಾಮಿ ಪಂಜುರ್ಲಿ ನೆನೆತ್ತನಲ್ಪಾಕ್ಲಿ ಕೈ ಒಡ್ಡಾದು ದುಕ್ಕೋಡು ಜತ್ತೋಕ್ಲ ಕನ ನೀರಿನ ಬಲತ ಸೆರಗ ಒಂಜಿ ಆರಾಧನಾ ಪದ್ಧತಿ ಉಂಡು. ಆ ರೀತಿದ ದ್ರಾವಿಡ ಮೂಲ ಪರಂಪರೆದ ತುಳುನಾಡದ ಒಂಜಿ ಆರಾಧನಾ ಪದ್ಧತಿ ಇದೆ. ದೈವಾರಾಧನೆದ ವ್ಯಾಪ್ತಿಡು ಬರ್ಪಣಂತಿನ ಮಡಿವಾಲ ಕಲಸೊಂದಿ ಮಡಿವಾಲನ ಶುದ್ಧ ಓಮುಡು ಬಿಲ್ಲವಿರು ಮೂಲಿಯರು ಮಾತ ಸಕಲ ಪರಿವಾರಲ ದೀದ ಆತನಂಚಿನ ಕಟ್ಟು ಈ ಕಟ್ಟಿಗೆ ಅವಶ್ಯಕತೆ ಇರೋದು ಅದನ್ನು ಪರಿಪೂರ್ಣವಾದ ಸ್ವೀಕಾರ ಮಂತೊಂದು ಯಾಕಲೆ ಜ್ಞಾನ ಪ್ರಜ್ಞೆ ಮೇಧ ಕೀರ್ತಿ ಗೌರವ ಆಯುಷ ಆರೋಗ್ಯ ದೈವಭಕ್ತಿನ ಕುರಿತು ಸಂಪದ್ಭರಿತವಾಯಿನ ಬದುಕನ್ನು ಕುರಿತು ಸಂಪತ್ತದ ಬಾಗುಲಿನ ದಾನನ ಬುಕ್ಕೊಂಜ ನನಂಜ ಕೊರ್ಪುನಂಜಿನ ಎಡ್ಡೆ ಮನಸ್ಸಲ ಕುರಿತು ಸಂಪತ್ತಿನ ಪನ್ಪಿರು ಸಂಪತ್ತಿನ ಇರುವು ಸಂಪತ್ತಲ್ಲ ಸಂಪತ್ತಿನ ಅರಿವು ಸಂಪತ್ತು ಅಂಚಿನ ಜ್ಞಾನದಿಂಜಿನಂಚಿನ ವ್ಯಕ್ತಿ ಅದು ಬತ್ತನಾಗಿ ಇಜ್ಜಿಂದ ಆಯರ ಬಲ್ಲಿ ಮನ್ನಡು ವಾಪುರ್ತರು ಬತ್ತನ ಒಂಜಿ ಬಾಜಿಯಲ್ಲಿ ನೀರು ತಪ್ಪಂದ ಲೆಕ್ಕ ಇರು ಮಾತ ರೀತಿಯಲ್ಲಿ ಇರು ಬೆಳಗುದಂತ ಪ್ರಾರ್ಥನೆ. ಇನಿ ಬೈಲೂರು ರಮೇಶ್ ಶೆಟ್ಟನ ಇಲ್ಲಲುಲ್ಲ ಬಹುಶಃ ಒಂಜಿ ಎಡ್ಡೆ ದೈವ ಭಕ್ತಿ ಇನಿ ಅನೇಕ ವರ್ಷದಿಂಚಿ ಒಂಜಿ ದೈವಾರಾಧನೆ ನಂಬೊಂದು ಬತ್ತನಂಚಿನ ಆರು ಇನಿ ದಾದ ಪನ್ಪಿರಿಗೆ ಎನ್ನಗ ದೈವಾರಾಧನೆ ಒಂಜಿ ಒಂಜಿ ಮೂಲ ನಿಯಮದ ಲೆಕ್ಕ ಅದನ್ನ ಪೂರ್ವದ ನಿಯಮದ ಲೆಕ್ಕ ಒಂಜಿ ಮನ್ಪೊಡು ಎಂಕಲ್ನ ಮಾತ ಒಂಜಿ ಕೆಲವಾರು ವಿಚಾರಧಾರೆದ ಪಿರವಡಿಂಚ ಮನ್ಪೊಲೆ ಅಂದ್ ಕೇನೆಕ್ ಎಂಕುಲು ಖಂಡಿತ ಮನ್ಪೊಲಿ. ಎಂಕುಲು ಇನಿ ಜನೊಕ್ಲೆಗ್ ಐನ ಬಗ್ಗೆ ಒಂಜಿ ಮಲ್ಲ ಮಾಹಿತಿ ಕೊರೊಡುಂದಲ ಎಂಕುಲು ಒಂಜಿ ಆಸೆ ಇತ್ತನೆ. ಆ ಪ್ರಕಾರ ಇನಿ ಎಂಚಿನ ಅಂದ್ ಕೇಂಡ ಒಂಜಿ ದ್ರಾವಿಡ ಮೂಲ ಪರಂಪರೆದ ದೈವಾರಾಧನೆ ಈ ತುಳುನಾಡದ ಬೆಮ್ಮೆರ ಸೃಷ್ಟಿಡ್ ಒಂಜಿ ಅವೈದಿಕವಾದ ದೈವ ನಿಂಚ ನಂಬುಲಿ ಎಂಚ ತಲಾಂತರ ಮನ್ಪುಲಿ ಎಂಚ ಮನ್ಪುಲಿ ಪನ್ಪುನಿ ನೀನಿ ಮಡಿವಾಲ ಪುರೋಹಿತರಿಂದ ಮಡಿವಾಲರ ಪಂಡದು ಮಡಿವಾಲರ ಕಟ್ಟನ ಕಲಸುಡು ಮಡಿವಾಲರ ಮಂತ್ರನ ಶುದ್ಧ ಓಮುಡು ಬಿಲ್ಲವ ಮೂಲಿಯರು ಬುಕ್ಕ ಅಂಚನೆ ಮಾತ ಇತ್ತಿನ ಮಾತ ಇತ್ತನ ಅಂಚಿನ ಮಾತ ಸೇರ್ದು ಬಾರಿ ಶೋಕುಡೆ ಇನ್ನೊಂಜಿ ಐನೊಂಜಿ ಆ ಪುರಾತನ ರೀತಿ ಇದೆ. ಮುಲ್ಪ ಎಂಚಿನ ಪುರಾತನ ರೀತಿ ಪಂಡ ನೆಕ್ಕೊಂಜಿ ಬಾರಿ ಖರ್ಚು ಕಡಿಮೆ. ಒಂದಕ್ಕೆ ಎಂಚಿನ ಕೆಂಡ ನಮ್ಮನೆ ಇಲ್ಲಲಾಯನಂಚಿನ ತಾರಾಯಿ ನಮ್ಮ ಇಲ್ಲಲಾಯನಂಚಿನ ಉರುಪೆಲರಿ ನಮ್ಮ ಕಂಗಡ ಆಯನಂಚಿನ ಪಿಂಗರ ನಮ್ಮ ಗುಡ್ಡೆಡ ಆಯನಂಚಿನ ಪೂ ನಮ್ಮ ಪೆತ್ತದ ಪೇರು ನಮ್ಮ ಇಲ್ಲದ ತಾರಾಯಿ ನಮ್ಮ ಕುಲಾಲೇರಿನ ತೂರಿ ಮಣ್ಣದ ತೂರಿ ಒಂಜಾತ ದೀಪ ಓಮ ಮಾತ ಧೂಪ ದೀಪ ಒಂಜಿ ಮಾತ ಅದು ಅವಿನ ಮಾತ ಒಂಜಿ ತಾನಬದ್ಧವಾದ ಐಕ್ಲಂಜಿನ ಕಲ್ಲು ಲಂಚನೆ ಒಂಜಿ ಬಾರಿ ಒಂಜಿ ಚಿತ್ರಕಲೆ ಉಲಿಬೆದಾಲಜ್ಜಿ ನಮ್ಮ ಕುಮಾರದಾರದ ಕಲ್ಲನ್ನು ಕೊನದು ಬತ್ತದು ಕೊನದು ಬತ್ತದು ಐತೆ ಇನಿ ಇನಿ ಬೊಕ ಮುಲ್ಪ ರಾವು ಬೊಕ ಪಂಜುರ್ಲಿ ಪಂಪಂಚಿನ ಶಕ್ತಿನ ಆರಾಧನೆ ಅಂತೀರಿ. ಬೊಕ ಎಂಕುಲ್ಲ ನೇನ ಬಗ್ಗೆ ದಾದ ಪನ್ಪುಣಿಗೆ ಎಂಕುಲ್ಲಂಜಿ ಬಾರಿ ಅನುಭವದಕ್ಲೆ ಜ್ಞಾನದಕ್ಲೆ ಪಂಡದ ಪನ್ಪುಣ ಅತ್ತ ಜನಕ್ಕಲಿಗೆ ನೇನೊಂಜಿ ಜೀವನ ಶೈಲಿದೊಟ್ಟಿಗೆ ದೈವಾರಾಧನೆ ನಮ್ಮ ಒಟ್ಟೊಟ್ಟಿಗೆ ಇತ್ತು ನೆಡ್ದಾದೆ ಅವೇನು ನಮ್ಮ ನಮ್ಮ ಹಿರಿಯಕ್ಲೆ ಕಾಲೋದಿಂಚ ಇನ್ ತೂವೊಂದು ಬತ್ತು ನೆಡ್ದಾದ ಕೆಲವಾರು ನಿಯಮಗಳು ಗೊತ್ತಿಲ್ಲ. ಬೊಕ ದೈವಾರಾಧನೆ ಪನ್ಪುಣ ಪಕ್ಕವಾಯಿನಂಚಿನ ಒಂಜಿ ಅವೈದಿಕ ಸಂಸ್ಕೃತಿದ ನಮನೆ ಮನ್ಪುಣಂಚಿನ ನಮನೆ ಕುಲ್ಲುದು ಮನ್ಪುಣಂಚಿನ ಸರಳವಾಯಿನ ಮುಗ್ಧವಾಯಿನ ಪ್ರಾಕೃತಿಕವಾಯಿನ ಭಾವನಾತ್ಮಕ ಆರಾಧನೆ. ನೀನು ಭಾರಿ ಜನಕ್ಕುಲಿ ನೀ ದೈವಾರಾಧನೆ ಪಂಡ ಮಸ್ತ್ ಭಯಗ್ರಸ್ತರಾತೀರಿ. ದೈವ ಬಂಡಿ ಭೇಟಿಗೆ ಒಂಜಿ ಜ್ಯೋತಿಷನ ಕೈತಡೆ ಪೋಂಡಲ ನಾನು ಪಂಜುರ್ಲಿ ಕೆರ್ಪುನು ನಾನೊಂಜಿ ದೀಪುಜ ಹಾಕೋನು ಬೊಕ ಬುಕ್ಕೊಂಜಿ ದಿಗಡು ಪೋಂಡ ನಿಕ್ಕು ಇನಿ ಮೃತ್ಯುಂಜಯ ಹೋಮ ಸೈಪು ನಿಜ ಮಾತ ಪನ್ಪಿರ್ ದಯದೀದ್ ಬಂದುಲೆ ದೈವಲು ಉಪದ್ರ ಕೊರ್ಪುಜ ದೈವಲು ಏರೆಲ್ಲ ಕೊರ್ಪುಜ ಕೆರ್ಪುಜ ದೈವಡ ಶರಣಾಗತಿ ಒಂಜಿ ಈರಡ ಎಂಚಿನ ಉಂಡು ಐಟ ಆರಾಧನೆ ಮಂತೊಂದು ಬರ್ಪುಣವು ದೈವಾರಾಧನೆ. ನಂಗೆ ಹೊರ ಈಶ ಕೈತಲ್ತಿನ ಈಶ್ವರ ದೇವಸ್ಥಾನ ಪೋದೊಂಜಿ ರುದ್ರಾಭಿಷೇಕ ಮಂತ್ರ ನಮ್ಮ ಯಾವತ್ತೇ ಮುಗಿದು ಓಲ ನಿಕ್ಲು ಇಜ್ಜಾಂದನ ಮಾತ ಸಾಲ ಮೂಲ ಮಂತದ ಮಾತ ಇಜ್ಜಾಂದನ ದೈವ ದೇವರ ಮಾತ ಸಾಲ ಮೂಲ ಖರ್ಚಿ ಮಂತ ದೈವ ದೇವರೇ ನಂಬುಚ್ಚಿ ನಮ್ಮಡ ಇತ್ತನ ಅಂಚಿನ ನಾಲನೇನ ಎನ್ಮನೇನ ಅವಡಾಯನ ಬೇಲೇನ ಐಟೇ ಮಂತೊಂದು ಬಲೆ ಇನಿ ಎಂಕುಲ್ ಏನೊಂಜಿ ಪ್ರಯೋಗಾತ್ಮಕವಾದ ಜನಕ್ಲೆಗ್ ಒಂಜಿ ಅರ್ಥ ಆವಡ್ ಪನ್ಪುನ ದೃಷ್ಟಿಡ್ ಐನು ಒಂಜಿ ನೇನೊಂಜಿ ಒಂಜಿ ಆತ ಚಿತ್ರಣಲ ದೇಯ್ದ ಐನಿ ಬೊಕ ಜನಕುಲೆಗ್ ಅಂಚನೆ ನೀನು ಅನೇಕ ಎಂಕಲ್ ಲೆಕ್ಕಲಿಂದ ಬಡ ಜೀವಿಲೆಗ್ ಮಾತ ದೈವಾರಾಧನೆಯನ್ನು ಸುಲಭ ಮನ್ಪೊಡ್ದನ ಖಂಡಿತ ಮನ್ಪೊಲಿ. ಚಂದ್ವೆ ಒಂಜಿ ಕಾರ್ಯಕ್ಕೆ ಆವಡ್ದನ ಒಂಜಿ 2-3 ಲಕ್ಷ ರೂಪಾಯಿ ಇತ್ತು ಕಮ್ಮಿ ನೀ ಬೇಲೆ ಆಪುಜಿ ಬಟ್ ಒಂಜಿ ಎಲ್ಲಿಯ ದುಡ್ಡು ನೀ ಆದ ಪೋಣ ಏರೇಗ್ಲ ಎಂಕಲ ಸಮಯ ಕೊರಿಯರ ತಯಾರುಲ್ಲ ಒಂಜಿ ವೇಳೆ ಅಂಚೆ ಇತ್ತಲ್ಲ ಬೈಲೂರುಡಿ ನೀ ರಮೇಶ್ ಶೆಟ್ಟರ್ನ ಇಲ್ಲಲ್ಲ ಅಂಚಿನ ಈ ದೈವಾರಾಧನೆದ ಒಂಜಿ ಕ್ರಮ ಬಹುಶಃ ಅನೇಕ ಕುಟುಂಬಲೆಗ್ ಒಂಜಿ ಸಂದೇಶ ಆವಡ್ ಬೊಕ ದೈವಾರಾಧನೆಗಳ ಒಂಜಿ ಪ್ರಾಕೃತಿಕವಾದ ಕುಲ್ಲವನ ಮೂಲೊಲ ಸಾಮಿಯಾನಜ್ಜಿ ಬೇತೆ ಬೇತೆ ಪೂಜ್ಜಿ ಕಾಕಡಗಿಗೆ ಅಂಚಿನ ಮತ್ತ ಪೂಕುಲುಜ್ಜ ಮೂಲು ಮಡಲ್ದ ತತ್ತಿ ಕರ್ಬಂದು ತೀರೆ ಕುಕ್ಕುದ ಅನೇಕ ಜನಕ್ಕಳು ಕುಕ್ಕುದ ತೋರಣ ಕಟ್ಟಿರೋ ದಾಯಂದ ಜನಕ್ಕಳಿಗೆ ಗೊತ್ತುಜ್ಜಿ ಕುಕ್ಕುದ ತೋರಣ ದಾಯಗಂದು ಕೇಂಡ ಐಕ್ಲೊಂಜಿ ಪ್ರಾಕೃತಿಕ ಮತ್ತು ವೈಜ್ಞಾನಿಕ ಸಂದೇಶ ಉಂಡು. ಇಂಗಾಲದ ಡೈಆಕ್ಸೈಡನ್ನು ಪಿದಾಯಿ ಕೊರ್ದು ಆಮ್ಲಜನಕನು ಉಲಾಯ್ದಿತ್ತಂಚಿನ ಶ್ವಾಸೋಚ್ಛ್ವಾಸ ಇತ್ತನಂಚಿನ ಇರೆ ಕುಕ್ಕುದೆರೆಗೆ ಇದೇನು ಮನೆ ದಾಯಗಂದು ಕೇಂಡ ಅವಲೊಂಜಿ ಭೂಮಿಗೆ ಗುರುತ್ವಾಕರ್ಷಣ ಶಕ್ತಿ ಇತ್ತು ನಡೆದಾದ ಇಟ್ಟು ಕುಲ್ಲೋಡು ನಮ್ಮ ಇದಿನ ಭೂಮಿ ಕೆಲವು ಮಾತೆಕ್ಲ ವೈಜ್ಞಾನಿಕ ಕಾರಣ ಉಂಡು. ಮೂಲು ಮನ್ನದ ತೂರಿಯೇ ಉಪಯೋಗವಂತ ಮನ್ ಎಂಕಲು ಎಂಕಲು ದೈವಾರಾಧನೆದ ನಿಯಮದಲ್ಲ ಪನ್ಪುಣ ಮನ್ನದ ತೂರಿಯೇ ಮನ್ಪುವ ಐನು ಉಪಯೋಗ ಮನ್ಪಿರನ್ಪ ಬೊಕ್ಕ ಬೂರ್ದ ಬಟ್ಟಿಲು ಬೊಕ್ಕ ಶುದ್ಧವಾಯಿನ ಪ್ರಾಕೃತಿಕ ಮಾತವಾಯಿನ ತಂದೆ ಒವ್ವೇ ಒಂಜಿ ಪ್ಲಾಸ್ಟಿಕ್ ಅವು ಒಂದು ಅಂಚಿನ ಉಪಯೋಗ ಮನ್ಪುಜ ದೈವ ಬಾರಿ ಬಾಲೆದ ಲೆಕ್ಕ ಮುಗ್ಧವಾಯಿನ ಅವು ತುಯ್ಯರ ಬಾರಿ ವಿಶೇಷ ಇತ್ತಲ್ಲ ಬಾರಿ ಮುಗ್ಧವಾಯಿನ ಅಂಚಿನ ತೆನಸು ತಿನ್ಪುನ ಸೊತ್ತು ದೈವ ದೈವದ ವಿಚಾರಧಾರೆ ಮಲ್ಲ ಇನ್ನು ಆರ ಬಾರಿ ಮುಗ್ಧ ಪೊರಿ ಬಾರಿ ಮೆತ್ತನ ಐಕ ಮೈಪುಣ ಪೆತ್ತದ ನೈ ಐಕ ಬಾರದ ಪರಂದು ಐಕಾಪುನಂಚಿನ ಬೊಂಡ ಐಕ ಎಂಚಿನ ಇಂಚಿನ ಬಾರಿ ಒಂಜಿ ಬಾಲೆಯ ಕೊರ್ಲೆಕ್ಕ ಬಾರಿ ಮೃದುವಾರ ಐನೇ ಕೊರ್ಲಿ ಇನಿ ಕೋಡೆ ನಮ್ಮ ಇನ್ನು ದಾದ ಕೇಂದ್ರ ನಮ್ಮ ವೈಯಕ್ತಿಕವಾಗಿ ಬೊಲ್ಲಿ ಬಂಗಾರ ಕೊರ್ಪ ಕಾಸು ಕೊರ್ಪ ಬದುಕೊರ್ಪ ಅಂಡ ಓಲ್ ಒಂಜಿ ಪುಂಡಿ ಕೇಪುಲ್ ಕೊರಂಪುಜ ಇನಿಲ ಅನೇಕ ಜಾಗೆಡ್ ಇಲ್ಲಲೇ ದೊಂಪ ಇತ್ತನಲ್ಲ ದೊಂಪದ ಬಲಿ ಇಜ್ಜಂದೆ ಅವು ಸಾಮೇನದ ಬಲಿ ಇಂದು ಮಂತದ ನಮ್ಮ ಇನಿ ಅನೇಕ ಜಾಗೆಲ್ ಬಂಡಾರ ಮಾತ ಇನಿ ಒಂಜಿ ಬಾರಿ ಶೋಕು ಪೋಡಾಯಿನ ಜಾಗೆಡ್ ಇನಿ ಟೆಂಪೋಡು ಓಪನ್ ಜೀಪ್ಲಿಡ್ ಮತ್ತು ಬಂಡಾರ ಬೋಪುನ ಪರಿಸ್ಥಿತಿ ಆತನೆ ಅನೇಕ ಜಾಗೆಡ್ ದೊಂಪದ ಬದಲು ಬೇತೆ ಬೇತೆ ನಮ್ಮನೆ ಆತನ ಒಟ್ಟು ಒಂಜಿ ರೀತಿದ ನಂಕ ಬೋಡ ಇಲಕ್ಕ ಬತ್ತದ ಪ್ರಕೃತಿ ಎಂಚೊಂಡ ಐಕ್ ಸರಿಯಾದ ಬದುಕಲಿ ಪ್ರಕೃತಿನ ನಂಕೋಸ್ಕರ ತಿರುಗದ ಬದುಕನ ನಮ್ಮ ಈ ಜಗತ್ತದ ದುಕ್ಕಿಲು ದೈವಾರಾಧನೆಯನ್ನು ಭಯಗೃತ ಮನ್ಪುರ್ಚಿ ಬಾರಿ ತಾಳ್ಮೆಡು ಎಡ್ಡೆ ರೀತಿ ಸರಳವಾದ ಮನ್ಪುಲಿ ಸಾಲ ಮೂಲ ಮಂತದ ಮಾತ ಇಜ್ಜಾಂದ ಮಾತ ಖರ್ಚು ವೆಚ್ಚೋನ್ ಮಾತ ಇಜ್ಜಾಂದ ಗುಡಿ ಗೋಪುರ ಮನ್ಪುರ್ಚಿ ಈ ಅನೇಕ ಜೀವಿಗಳು ಒಂಜಿ ಸರಳ ಒಂಜಿ ಓಡಬಾರ್ದು ಇಲ್ಲಿಯ ಗುಡಿ ಕಟ್ಟುನ ಅತನಂಜಿ ಸುಜಿತ ಕಲ್ಲು ಅಂತ ದೈವ ಮರತಮ ದಿಲ್ಡು ನಂಚತ್ತೆ ಇರ್ದಾದು ಎಂಕುಲು ನಾಸ್ತಿಕವಾದ ಪೋಲಿ ಅತನ ನಿಕುಲೊಂಜಿ ಬಾರಿ ಒಂಜಿ ಆದಿಮಾನವಿರಾಲಿ ಅಂತ ಪನ್ಪುನತ್ತೆ. ನಮ್ಮ ನಿಕ್ಲ ಕೈಟಿತ್ತೆ ನಮ್ಮ ನಮ್ಮ ಮನ್ಪುಡಂಚಿನ ಇನ್ನು ಅನೇಕ ತೊಂದರೆ ದಾನ ಆತನ ಪಂಡ ಇನ್ನು ಅನೇಕ ಮುಲ್ ಗಂಧನೇ ಕೊರತೆ ಎಂಕುಲು. ಇನಿ ಗಂಧದ ಬದಲು ದಾದಾಪುನ ಅನೇಕ ಜನ ಉಂಡೆ ಗಿಂಡೆ ಕೊಣದ್ ಬತ್ತ ಕೆಮಿಕಲ್ ಬಾರ್ದ ಇನ್ ಮಾತ ಪಾಡ್ಬೇರಿ. ಇನಿ ಕುಂಕುಮ ಉಂಡೆ ಇಂಚಿನ ಇಂಗ್ಲಿಡೆ ಕುಂಕುಮ ಬರಿಯ ದೈವದ ಕಲಕ್ಕೆ ಗಂಧ ಮಾತ್ರ ಬರಿಯರೆ. ಅಂಚಿನ ಅಂಚಿನ ಮಾತ ಮಸ್ತ್ ಆರಾಧನಾ ಪದ್ಧತಿ ಪೇರ್ದಲ್ಪ ಪೇರು, ನೆಯ್ತಲ್ಪ ನೆಯ್ತಲ್ಪ ಮಾತ ಕೊರ್ದು ಒಟ್ಟು ಹಿರಿಯಾಕಲ್ ತೋಜಾಯನ ಅಂಚಿನ ಒಂಜಿ ಪವಿತ್ರ ಸಂಸ್ಕಾರ ಇನಿ ಕೊಡೆ ಮಾತ ನಾಶ ಆಯರ ಶುರು ಆವು. ನಾನು ಒಂಜಿ 10 15 ವರ್ಷ ತಲೆಮಾರುಲ ನಾಶ ಆಪುಂಡು. ನಂಗೆ ಬುದ್ಧಿವಂಬನಕ್ಲೆ ಇರಲಜ್ಜಿರಿ ಮಾತೆರ್ಲ ಇನಿ ಒರಿಯ ಕೊರಿಯನ ಮುಖಸ್ತುತಿ ದೈವಾರಾಧನೆ ರಡ್ಡಿಜ್ಜಿಗೆ ಒಂಜಿ ದೈವಾರಾಧನೆ ಮುಖಸ್ತುತಿ ಇಜ್ಜಿ, ದೈವಾರಾಧನೆ ಒಂಜಿ ರಾಜಿ ಇಜ್ಜಿ, ಹೊಂದಾಣಿಕೆ ಇಜ್ಜಿ. ಎಂಚಿನ ಬೋಡು ಅಂಚನೆ ಏತುತ್ತಾರೆ ಎಡ್ಡಾಂಡ ಎಡ್ಡೆ ಅಂಚೆ ಮಾತೆರ್ಲ ಐಕೈಕ ಬೋಡಪ್ಪನ ನಿಯಮದ ಮಂಪ್ಲಿ ನಿಕ್ಲೆಗ್ ಏರೆಗ್ಲ ಎಂಚಿನ ಪ್ರಾಕೃತಿಕವಾಯಿನಂಚಿನ ಸರಳವಾಯಿನಂಚಿನ ಮುಗ್ಧ ದೈವಾರಾಧನೆದ ಬಗ್ಗೆ ಇತ್ತನ್ನ ಖಂಡಿತವಾದಲ ಎಂಕ್ಲೇರ್ ತೀರ್ನ ಸಮಯವನ್ನು ಎಂಕ್ಲು ಕೊರಿಯರ್ ತಯಾರುಲ್ಲ. ಪೊಕ್ಕಡೆ ಪೊಕ್ಕಡೆ ಒಲೋಲ ಜ್ಯೋತಿಷ್ಯರ ಪೋದು ಈ ತುತ್ತದ ಪಟ್ಟಿ ಕೊಣದು ಬತ್ತದು ಒಂಜಾತ್ ಇಡೀ ದಕ್ಷಿಣ ಭಾರತ ಉತ್ತರ ಭಾರತ ತಿರ್ಗದು ಇತ್ತನ ದುಡ್ಡು ಮುಗಿತು ಮಾತ ಮುಗಿಪು ದಾಲ ಚಿಲ್ಲರೆ ಡಾಪುಂಡು. ಎಡ್ಡ ರೀತಿರ್ ಮನ್ಪುಳಿ ದೇವ ಎಡ್ಡ ಅನ್ಪಡು ಮಾತಿರಗ್ಲ. ಎಂಕ್ ಭಾರಿ ಮನಸ್ಸು ಸಮಾಧಾನ ಅಂಡು ಎಡ್ಡ ರೀತಿಡು ಎಡ್ಡ ಒಂದೆಟ್ಟು ಖರ್ಚಿದ ಅಂತ ದುರುಪಯೋಗದ ಅಂತ ಎಡ್ಡ ರೀತಿಡು ಒಂಜಿ ಭೂತ ನಂಬಿ ಒಂದು ಇಂಚ ದುಂದು ವೆಚ್ಚ ಮಲ್ತದು ಬಣ್ಣಗಳ ದಾನ ಅಥವಾ ಕುಡಂಜ ದಾನ ಆ ನನನ್ ದಾನ ಆಪುನ ಹಿಡ್ದು ಒಂದು ಸರಳ ರೀತಿಡು ಎಡ್ಡ ವಿಷಯಡು ಎಡ್ಡ ಜಾಗಡು ಎಡ್ಡ ರೀತಿಡು ಭಾರಿ ಒಂಜಿ ಎಡ್ಡೆ ಆಂಡ್ ಮನಸ್ಸಿಗೆ ತೃಪ್ತಿ ಅನ್ನೆಟ್ಟು ಎನ್ನ ಇಜ್ಜಿಲ್ಲ ಯಾನ್ ಪನ್ಪುನ ಇಲ್ಲಲ್ಲಾತಿ ಅವು ಭೂತ ಈ ಭೂತ ಆವೇನು ಉನೇನು ಪ್ರತಿ ಒಂಜಿ ಬಲ್ಮದೆ ಪನ್ನೆಲ್ಕಂಡು ಅಲ್ಪರ ಬಲ್ಲಿ ನಂಗೆ ನಮನ ನಂಬಿಕೆಯ ಪ್ರಕಾರ ನಮ್ಮ ನಮ್ಮುಂಡ ಅವಲೇ ದೇವಿರುಳ್ಳಿರು.